Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Katila ಥಲತ ಪೀಠುಡು ಮಲ್ಲಿಗೆದಲಂಕಾರುಡು ಪೂತ ಪೂಜೆ ಕೈಕೊನುನ ಕಾಟಿಲೇಶ್ವರಿ. ಕಾಟಿಲ ಥಲತ ಪೀಠುಡು ಮಲ್ಲಿಗೆದಲಂಕಾರುಡು ಪೂತ ಪೂಜೆ ಕೈಕೊನುನ ಕಾಟಿಲೇಶ್ವರಿ, ದುರ್ಗಾ ಪರಮೇಶ್ವರಿ. ಉಡಲ ತಲತ ಮಂಟಪುಡಿ ಕುಲ್ಲದಿರಿನಿ ಮೂರ್ತಿಯಾದಿ. ಉಡಲ ತಲತ ಮಂಟಪುಡಿ ಕುಲ್ಲದಿರಿನಿ ಮೂರ್ತಿಯಾದಿ. ನಿತ್ಯ ಭಕ್ತಿ ಮಲ್ತೊನುವೆ, ನಿತ್ಯ ಭಕ್ತಿ ಮಲ್ತೊನುವೆ, ಪರಮೇಶ್ವರಿ, ದುರ್ಗಾ ಪರಮೇಶ್ವರಿ. ಕಾಟಿಲ ತಲತ ಪೀಠುಡು ಮಲ್ಲಿಗೆದಲಂಕಾರುಡು ಪೂತ ಪೂಜೆ ಕೈಕೊನುನ ಕಾಟಿಲೇಶ್ವರಿ, ದುರ್ಗಾ ಪರಮೇಶ್ವರಿ. ಕಾಟಿಲೇಶ್ವರಿ, ದುರ್ಗಾ ಪರಮೇಶ್ವರಿ. ಕೊರ್ಪಿದೇ ಬೇರೆ ಕೊರ್ಪಿ ಭಾಗ್ಯನು ಕೊರ್ಪಿರಾರಿಗೆ ಸತ್ಯ ಪೊರ್ತುಡೇ. ಆ ಕೊರ್ಪಿದೇವಿಗೆ ಕೊರ್ಪಿ ಭಾಗ್ಯೋನು ಕೊರ್ಪಿರಾರಿಗೆ ಸತ್ಯ ಪೊರ್ತುಡೇ. ಕೊರ್ಪಿರಾರಿಗೆ ಸತ್ಯ ಪೊರ್ತುಡೇ. ಭಾಗ್ಯೋನು ಕೊರ್ಪಿರಾರಿಗೆ ಸತ್ಯ ಪೊರ್ತುಡೇ. ಒತ್ತು ಕಾಪುನ ನಮ್ಮ ಪುಣ್ಯೋನೇ, ಒತ್ತು ಕಾಪುನ ನಮ್ಮ ಪುಣ್ಯೋನೇ, ಚಿತ್ರಭೂಮಿಡಲಾಯ್. ಸುನಂದ. ಸ್ವಾಮಿ. ಮೋಕೆ ಮಲ್ತದು ನಿನ್ನ ಮದಿಮೆ ಆಯ್ನ ಉದ್ದೇಶದಾದ ನಿನ್ನಡೈತನ ಎಡ್ಡೆ ಗುಣ ಎನ್ನ ಜೀವನಗು ಈ ಒಗ್ಗುವ ಪನ್ಪಿನವತ್ತ. ಮದಿಮ್ಯಾದ 5 ವರ್ಷ ಕರಿನಲ ದೇವರು ನಂಕ್ ಸಂತಾನ ಭಾಗ್ಯವನ್ನು ಕೊರ್ಜೀರು. ಅಂಡ ದೇವರು ಕೊರ್ಪಿನಿಯಪ್ಪ, ದೇವರಿಗೆ ಮನಸಾಂಡ ಮಾತ್ರ ಕೊರುವೆರತ್ತಂದೆ ನಮ್ಮ ಒತ್ತಾಯಗ ನಮ್ಮ ಭಕ್ತಿಗ ಉಳಿದು ಕೊರ್ಪಿನಿ ಇಂದತ್ತು. ಸಂತಾನ ಭಾಗ್ಯದ ಸಂತೋಷಡು ನಮ್ಮ ಉಲ್ಲ. ಇನಿಕಾನಗ ನಿನ್ನ ಬಂಜಿಗೆ 7 ತಿಂಗಳು ಆಂಡತ್ತ. ಆ ದುಂಬು ತೆರಿದಿನಕಲು ಪಂತಿನ ಪಾತೆರದಾದ ಬೆಚ್ಚನೆಯ ಮನೆ ಇರಲು, ವೆಚ್ಚಕ್ಕೆ ಹೊನ್ನಿರಲು, ಇಚ್ಛೆಯನ್ನು ಅರಿತ ಸತಿ ಇರಲು, ಸ್ವರ್ಗಕ್ಕೆ ಕಿಚ್ಚು ಹಚ್ಚಿಂದ ಸರ್ವಜ್ಞ ಅಂದ. ಈ ಮೂಜಿ ನಂಗೆ ಪ್ರಾಪ್ತಿಯಾನಂದಾಡ ಸುಖ ಸಂತೋಷಡುವರಿ ಗೃಹಸ್ಥೆಯನೇ ಬದುಕುಬೇ ಎಂದು ನೆನ ಅರ್ಥ. ವೈಕ್ಲ ಯೋಗ ಭಾಗ್ಯ ಬನ್ಪುನವು ಬೋಡಾ ಪುಂಡಿ ಅತ್ತ ತುಲಾ ಇನಿಯ ಎಲ್ಲೆನ ಬಯಕೆನ ನಿಕ್ಕ ಒಂಜಿ ಏರ್ಪಾಡು ಮಲ್ಪಡು ಒಂದು ಪನ್ಪಿನ ಸಂಕಲ್ಪಯನ್ನ ತುಲಾ ದೇವರು ನಂಗೆ ಕೊಡ್ತಿರಂದ ನಾಯಿನ ಸಂತೋಷಡು ಸ್ವೀಕಾರ ಮಲ್ಪಿನವು ನಮ್ಮ ಧರ್ಮತ್ತ. ನಿನ್ನ ಏತು ಮೋಕೆ ಮಲ್ತೊಂದುಳ್ಳ ಎಂದು ಬಂಡ ಈ ಪ್ರಪಂಚೋಡು ಕುಡೋರಿ ಕಂಡನಿ ಆಯನ ಬುಡಿದಿನ ಮೋಕೆ ಮಲ್ಪಂದಿನ ಜಾಸ್ತಿ ನಿನ್ನ ಯಾನ ಮೋಕೆ ಮಲ್ಪಿದಾಯವನಿಗೆ ಆತು ಮೋಕೆ ನಿಂಟ ಹೆಂಕ್ ಅವು ಎನ್ನ ಸೌಭಾಗ್ಯ ಅತ್ತ. ನಾ ಬಯಕೆಗೆ ದಿನ ದೀತನು ಐಕ್ ಬೊಡಾಪಿನ ವ್ಯವಸ್ಥೆಯನ್ನು ಮಾತ ಮಲ್ತೊಂದುಲ್ಲ ಪಣೊಂದುಲ್ಲ ಕೇನೊಂದುಲ್ಲೇರು ಮಾತ ಏಪ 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 ಅಂದ್ ಐಕ್ ಮಾತ ವ್ಯವಸ್ಥೆಯನ್ನು ಮಾತ ನಿಗದಿ ಮಲ್ತ ಆತಂದ್ರೆ ನಿನ್ನ ಅಮ್ಮೆರೆಗ್ಲ ಪಂಡದಾತನ ವಿಚಾರ ಆರ್ಲ ಇನಿಯ ಎಲ್ಲೆ ನನ್ನ ಅಮ್ಮಡೆ ಬತ್ತ ಸೇರೋಣ್ವೇರು ತುಲಾ ನನರ್ದು ಮಿತ್ತು ಇನಿ ಮುಟ್ಟ ನಮ್ಮ ರಡ್ಡು ಜನ ಅಲ್ಲ, ನನ್ನ ರಡ್ಡು ತಿಂಗಳು ಕರೀರ್ದು ನಮ್ಮ ರಡ್ಡರೆ ಜನ ಅತ್ತೆ. ಮಗಿನ ಮಗಲ ಎಲ್ಲ ಬರ್ಪಿನ ಕ್ಲತ್ತ ಅಂಚ ಎಲ್ಲಿಯ ಬಾಲೆ ಆ ಬಾಲೆನು ಸಂಭ್ರಮಡು ಸ್ವಾಗತ ಮಲ್ಪಿನ ಸಿದ್ಧತೆರು ನಮ್ಮ ಬೋಡು ಅಂಚ ಅದು ಪುನಗ ನಮ್ಮ ತಿಳಿತೊಂದು ನಳಿತೊಂದು ಖುಷಿ ಇತ್ತು ನಾನೇ ನಮ್ಮ ಬದುಕು ಬಂಗಾರ ಪುಣು ದಾನೆ ದಾನೆ ಪನ್ಪಸು ನಂದ ಒಲ್ತ ಸಂಸಾರ ಒಂದು ಓ ಬನ್ನೇರ ಮರತು ಎಂಕ್ಲೆ ಇರೇ ಗೊತ್ತ ಯಾನು ಪೀಟಿಗೆ ಮುಗಿಯೋದು ಗಾತನೆ ಯಾನ್ ಈರ್ ಏಪ ನಡುಕು ಬಾಯಿ ಬಾಡ್ಬಾರ್ದು ಯಾನ್ ಗಾಪು ವಿಷಯ ಗೊತ್ತಾಯ್ಜ ಹೂವ ಬಾರಿ ದುಂಬುಡ್ದು ಎಂಕಲು ಗುರುಕುಲೋಡು ಕಲ್ತೊಂದು ಉಪ್ಪಿನಾಗನೆ ಯಾನು ಮೋಕೆ ಮಲ್ತೊಂದಿತ್ತೆ ಮಲೇನು ಅಂದ ಆ ಅಲ್ಲ ಅಮ್ಮೇರು ಬೊಕ್ಕ ಒಂತೆ ಪಿಸುಂಟ ಮನುಷ್ಯ ಇದ್ದ. ಅತ ಕೊರ್ಪುಂಡ ಯಾನು ಕಟ್ಟಾದ ಗುಂಡಿಗಲ್ಲ ಪಾಡುವೆ ನಿಕ್ಕು ಹೊರ ಅಂತ ಪೆದಂಬು ಬಾತೀರಿ ಆನ ಮನೆ ದೆತ್ತು ಬಣ್ಣ ನರಮಣಿಯ ಅಲ್ಲ ಅಮ್ಮೇರೇನು ದೆತ್ತು ಪಾಡ್ ನಂದತ್ತು ಜನ ಎಡ್ಡೆ ಬೊಕ್ಕ ಕೆಲವು ಕೆಬಿ ತಿನ್ಪೇರತಿ ಅಂದ ಅಂದ. ಐಕದ ಹಲ ಮಲ್ಪೇರ ಅಪ್ಪುಜಿ ಅಂದ. ಆ ಬೊರ್ತುಡು ಎಂಕಲ ಒಂಜಿ ಹಠ ಬರುಂಡು ಹಾ. ಮದಿಮೆ ಆಂಡುಂದ ಆಂಡ ಯಾನು ಬಾಲೇನು ಸುಣಂದಾನು ಅಂದ. ಇಜಿನ ತತ್ತದಲ ಯಾನು ಮದಿಮೆ ಬೇತಂಜಿ ಪೊನ್ನನ್ನು ಕಣ್ಣು ದೇರ್ತು ತೂವಾಯ ಮದಿಮೆ ಆವಾಯನು ಸಂಕಲ್ಪ ಮಲ್ತೀನಿ ಎನ್ನ ಹಠಕ್ಕು ಒಂಜಿ ಪೋಡಿತನ ಸೋತಿನಂಚಿನ ಅಂಬಲ್ನ ಅಮ್ಮೇರು ಹಾ. ಎಂಕ್ ಮದಿಮೆ ಮಲ್ತು ಕುರಿಯರು ಅತ ಅವೆರ್ದು ಬೊಕ್ಕ ಅರೆಗ್ಲ ಜ್ಞಾನೋದಯ ಅಂಡ್ ಇಂಚಿನ ಒಂಜಿ ದಾಯ ಕುರಿ ಅಂದ ಅತ್ತಿಯೇ ಅಂಚತ್ತು ಯಾನು ಬಲ್ಲೆನು ಎನ್ನ ಮಗಲೇನು ಮ್ಯಗೆ ಮದಿಮೆ ಮಲ್ತು ಕೊರ್ನೆಟ್ ಎನ್ನ ಮಗಳಿತ್ತ ಪೊರ್ಲುಡುಲ್ಲಲು ಒಂಜಿ ವೇಳೆ ಬೇತೆ ಮಿನಿ ಏರೆಗಾಲ ಮದಿಮೆ ಮಲ್ತು ಕೊಡ್ತುನ ಎನ್ನ ಮಗಳ ಸ್ಥಿತಿ ದಾನೆ ಅದು ಅಂದು ಗಂಭೀರ ಸ್ಥಿತಿ ಅದು. ಏತೋ ಸರ್ತಿ ಆರ್ ಆರ್ನಾತೆಗೆ ಪಂಡಿನ ವಿಚಾರಣೆ ಯಾನು ಕೇದಿನೇ ಅತ ಕಂಡನಿ ಬೊಡಿದಿ ಸುಖ ಸಂತೋಷಡು ಪೊರ್ಲುಡು ಎಡ್ಡೆಡು ಉಳ್ಳ ಅಂದ ಆಂಡ ಹಾ ಅವು ಒಂಜಿ ಐರ್ದು ಮಲ್ಲ ಸ್ವರ್ಗವ ಉಂಡು ಬೇರೆ ಅಂದಪ್ಪ ಇನಿಯ ಎಲ್ಲೇನ ಒಂಜಿ ಬಯಕೆದ ಒಂಜಿ ಏರ್ಪಾಡು ಮಾತ ಮಲ್ತದ ಹಾ. ಬಂಜಿನಲ ಐನಾಲೆಗೆ 7 ತಿಂಗಳು ಬಯಕೆ ಪಾಡೋಡು ಮಣದು ಹಿರಿಯ ಹಾಕಲಿರ್ದಿಂಚಿ ನಡತೊಂದು ಬತ್ತಿನ ಕಟ್ಟಲೆತ್ತ ಅಂದ ಅಂದ ಆ ಕ್ರಮನು ನಮ್ಮದಾಯ ಬುಡ್ಪುನು ಕುಟ್ರಲ್ಲಿ ಐಕ್ ಬೋಡಾಪಿನ ಮಾತ ವ್ಯವಸ್ಥೆ ಇದು ಸುರುತನ ಇದು ಸುರುತಾವು ಅಂದ ಬಾಲೆ ಒಂತೆ ಮದಿಮೆ ಆಪಿನ ಪುರ್ತುಡೆ ಒಲ್ಲ ಎಂಕಲ್ ಇತ್ತೆ ಒಂಜಿ ಬಾಲ್ ಬಂಜಿನಲ ಆತು ಇತ್ತೆ ಎಂಕಲೆ ಒಂಜಿ ಅಂಚಾಪುಂಡು ಒಂಜಿ ವರ್ಷ ಆದತ್ತ ಒಂಜಿ ವರ್ಷ ಮದಿಮೆ ಆದ ಪೊರ್ತು ಅಂಡ ಒಂಜಿ ವರ್ಷದ ಕಾಲಾವಧಿ ಉಂಡಾಯ್ತು ಹಾ. ಈ ಪೊರ್ತುಡು 5 ವರ್ಷದ ಮಗೆ ಮೂಲದೆ ಆಮೇಲೆ ಓಡೆ ನೀರಮ್ಮ ಮಾಡಿ ಈರ್ ನಮ್ಮ ಅವು ಮಗೆ ಪೆದಂಬ ಹಾಕೊಂಡು ಗೊತ್ತು ಪನ್ನಿಯರ ಯಾನೇ ಒಂತೆ ಅಧಿಕ ಪ್ರಸಂಗ ಅಂದಪ್ಪ ಬೊಕ ಎನ್ನರ್ದು ಎನ್ನ ಮಗೆಂದು ಪಂಡ್ಯಕ್ಕೆ ಎನ್ನರ್ದು ಅಧಿಕ ಒಂತೆ ಪ್ರಸಂಗ ಬಿಗುವ ವರ್ಷ ಅಂಚ ಬೊಕ ಎನ್ನ ಬುಡೇದಿ ಇಂಬಾಲು ಉಂಡತ್ತ ಇಂಬಾಲು ಇತ್ತನೇರ್ದು ಎನ್ನ ಎನ್ನ ಬುಡದಿ ಇಂಬಲ್ ಬಂಡ ಬೇತಂಡ ಅತ್ತಿ ಎಂಬಾಲು ಎನ್ನ ಬುಡೇದಿ ಇತ್ತನೇರ್ದ ಅದು ಹಾ. ಯಾನ್ ಇಂಚ ಉಲ್ಲೆ ಹಾ ಬೊಕ ಅಂಚತ್ತು ಪಂಡ ಆಲು ಎನ್ನ ಇಲ್ಲದ ತಡ್ಯ ಕಡತ್ತನ್ನಿ ಹಾ. ಎನ್ನಲ ಒಂಜಿ ಅದೃಷ್ಟ ಭಾಗ್ಯ ಸೇರು ತೋರ್ತೀನಿ ತೋರ್ತನಿಂದ ಪಂಡ ಮೂಂಕು ಮುಸುಂಟು ಬುರ್ರಾಟು ಆ ನಮನಿ ತೋರ್ತದೆ ನಾನು ತೊರ್ತುನ ಪೆಟ್ಟುಡು ಹಾ. ಇತ್ತೆ ತುಲ ಒಂಜಿ ಕಾರ್ಡ್ ಅನ್ನ ಬಂಜಿಗೆ ಎನ್ನ ಮಗಿನ ಮಗಲ ತೊರಿತೊಂದುಲ್ಲಿ ಹಾ ಒಂಜಿ ಮೇಯ್ತು ಎಂಕ್ ಈ ಮೇಯ್ದು ಮೂಲೆ ಕುಡೊಂಜಿ ಕಾರ್ಡ್ ತೊರ್ತೊಂದುಲ್ಲಿ ಅತ ಪಂಡ ಎಂಕಲ್ ಕಂಡನಿ ಬುಡದಿ ಬಂಡ ಅನ್ಯೋನ್ಯತೆ ಅಂಚೆ ಅವು ಅಂಚನಿ ಈನಿ ಮುಟ್ಟ ಒಂಜೇ ಒಂಜಿ ಶಬ್ದ ಲಕ್ಕ ಕೂದ್ರೆ ನಡಪೋಣ ಜನ ಏರ ನಿನ್ನ ಅಮ್ಮನ ಇಲ್ಲಿಂದ ಇದೇ ವೈ ಇನ್ನಿ ಮುಟ್ಟಣ ಯಾನು ಬಂತೇನ ಮನೆ ದಾಯ ಬಂತೇಜಿ ಹಾ. ಪಂಡ ಎಂಕಲ್ನ ಒಂಜಿ ಕಂಡನಿ ಬುಡಿದಿನ ಮಾಮನ ಸಂಬಂಧ ಇಲ್ಲಡು ಕೂಡ ಏನ ತುಂಡೋಡ ಬೊಡ ಅಂಚದಾಲ ಯಾನು ಏನೇ ಮುಟ್ಟಳಂಬಲ್ಲ ಅಮ್ಮೇರೆಗ್ ತೋಟ ಉಂಡ ಜಾಗುಂಡ ಕಂಡ ಉಂಡ ಅಂದು ತೂದು ಮಲೆನ ಮದಿಮೆ ಆತಿನತ್ತಿ ಬೊಗ ಎನ್ನ ಮೋಕೆ ಪವಿತ್ರವಾಯಿನ ಮೋಕೆ ಅಂದಪ್ಪ ಆ, ದುಂಬು ತೆರಿದಿನಕಲ್ ಪಂತಿನ ಪಾತೆರದಾದ ಗೊತ್ತುಂಡೆ ಹೋಗೆ ಅತಿ ಹೆಂಗೊತ್ತಿ ಜೀರೆ ಗೊತ್ತುಂಡಗೆ ಗೊತ್ತಿಜ್ಜಿ ಮಾರ್ರೆ. ಎಂಕಲ ಗೊತ್ತಿಜ್ಜಿ ಅಂಚ ಅದು ಪುನಗ ಖಂಡನಿ ಬಡದಿ ಅನ್ಯೋನ್ಯತೆ ಬದುಕಣದಾಂಡ ಅಕಲ್ನ ಬದುಕು ಭಾವನಾ ಪುಂಡಿಗೆ ಅಂದಪ್ಪ. ಅಪಗ ಬಯಕೆ ದಂಚಿ ನಮ್ಮವಂತೆ ತರೆ ವಾಡ್ ನೆಡ್ಡತ್ತಿ ಅಂದ ದೋ, ಬಾರಿ ದಾಲ- ಗೌಜಿಂಡ. ಈ ದಾಲ ಗಂಭೀರವಾಯಿನ ಚಿಂತನೆಗೆ ಭೈರವಲ್ಲಿ ಇಚ್ಚಪ್ಪ ಬದುಪಿನಂಚಿನ ಜೀವನನು ಬರ್ಪಿನಂಚಿನ ಬದುಕನ್ನು ಸಂಭ್ರಮಡು ಸ್ವಾಗತ ಮಲ್ಪೋಡು ಅವು ಒವ್ವೇ ವಿಚಾರಡು ನಿಕ್ ಹೆಚ್ಚಿ ಕಮ್ಮಿ ತಾಪತ್ರ ಅವು ಒಂದು ಆನಂದಾಂಡ ಎನಡವನ ಗೌಜಿಂಡ ಮರೆ ಬಾರಿ ಮಲ್ಪೋಡು ಒಂಜಿ ಯಾನ ಸಾಧಾರಣ ಏಳುತ್ತಯ್ಯ ಜನನ ಸೇರೋಡು ಒಂದು ಬೊಕ್ಕ ಪೊಕ್ಕಡೆಲ ಪುಂಡಿಯ ಸಾಲು ಪಂಡ ಹೌದು ಪೊಕ್ಕಡೆ. ಬಯಕೆಗೆ ಇತ್ತನ ಇಲ್ಲ ಇಲ್ಲ ಆಗಬಹುದು ಪನ್ಪಿನಿಂದೆ ಎನ್ನ ಬೊಡೆದಿನ ಬಯಕೆ ಉಂಡೊಂದು ದಾನೆ ಬಣ. ಅಖಿಲ್ ತಿಳಿಪುಣಿಯ ಸಾವು ನ ಸಾವು ಹೌದೈತೆ ಈ ಬಂಜಿ ಮಲ್ತದ ನೀ ಎಂಕಲ ಸಾವುನು ಅನ್ಪಿನಿ ಅಂದೆ ಕೆಲ ವಂಚಿತ್ತಿನ ಮತ ಏತ ಆತನ ಉಂಡು ಸತ್ಯ ಸಂಗತಿ ಅವು ಒಂದು ಯೋಗ ಮಾರಾಯ ಒಂದು ಯೋಗ ಅಂದಿ ಕೆಲವು ಬಂಡ ನಮ್ಮನ್ನು ತುಯ್ಯರ ಒಂದಿನಕಲು ಮಾತೆರ್ಲ ನಮ್ಮ ಅಭ್ಯುದಯಗೆ ಬಯಕುನಕಲು ಪುಣ್ಯ ಆ. ನಮ್ಮ ಬೆರಿ ವಾಡ್ನಾಗ ನಿನ್ನ ಶಬ್ದಲು ಬರಕೆನ್ನಾಗೊಂಜಿ ಅಂದ್ ನಮ್ಮ ಬೆರಿ ವಾಡ್ನಾಗ ಆಯ್ ಬಜಿ ದೆತ್ತು ಪಾಡಿ ಹಣೆ ಬರ ಕೆಟ್ನೈ ಅಂದು. ಇನಿ ಬೈದೆ ಆನಿ ಅಂಕಲ ಇಲ್ಲಾಗ ಅಗೇಲ್ಗ ಬಲ್ಲ ವಣ್ಣಗ ಮಲ್ಲಾದಿಗೆ ಬೈದನು ಅಂದ. ಇನಿ ಬಯಕೆಗೆ ಆನ ಫೋಡಿಗೆ ದಾಯ ಫೋಡಿಗೆ ಆನ ಅಂಚ ಪನ್ಪೇರು ಅಂಚಿ ಬಾತ್ ಜಿನ ಬಾತ್ ಜಿನ ಮಾರಿ ಫೋಂಡಿ ಅಂಕ್ ಆಂದ ಅಂಚ ಬನಿಯರೆ ಮುನ್ನೂತ್ತ ರೂಪಾಯಿದ ಒಂದು ವನಸೂರಿ ಉಜ ಕೇಂಡ ಹಾ. ಒಂದು ಸಂಸ್ಕಾರ ಏರಿಗೆ ಮಲ್ಪುನೆ ಏರಿಗೆ ನನ್ನ ಬರ್ಪುನ ಬಾಳೆಗತ್ತೆಯ ಓ ಯಾನು ಪಣ್ಣ ಆಗಿ ಕೇಂಡು ಎಲ್ಲೆಲ್ಲ ಆಯಲ ಲಕ್ ಡಬ್ಬೆ ಅಂದ್ ಬಂಡಿ ಬುಕ ಬಡಿಚಿ ಬಡಿಚಿ ತಪ್ಪಾಂಡ್ರಿ ಯಾನು ಬಂಡಿನ ಅಂಚತ್ ಯಾನು ವಿಶಾಲ ಮನೋಭಾವನೆ ವಿಶಾಲವಾಯಿನ ಮನೋಧರ್ಮಾಡಿ ಎನ್ನ ಬುಡೆದಿ ಎನ್ನ ಕೈತಲುಪ್ಪಣಗ ಬಂಡಿನಂಚಿನ ಪಾತೆರದ ನುಡಿಯವು ಅಂದಪ್ಪ ಆ ವಂಚನೆ ಊರು ಅಂಚಿತ್ ನಂಜಿನ ಕೆಲವೇ ಉಳ್ಳಿಲ್ಲ ಉಳ್ಳಿರತ್ತೆ. ಅಲ್ಲಿಗೆ ಇಂಚಿನ ಗ್ಯಾಸ್ ಕೇನೆ ಸುನಂದ ಸ್ವಾಮಿ ಬಂಜಿನಲಾದುಪ್ಪುನ ನಿನ್ನ ಈ ಫುರ್ತುಡು ಕಂಡನಿ ಐನೆ ಬುಡೆದಿ ಐನ ಆಸೆನ ನೆರವೇರಿಸವು ನಂದು ಪ್ರಕೃತಿ ಧರ್ಮ ಅಂದಿ ಈ ಫುರ್ತುಡು ಈ ಫನುಡು ಆ, ನಿಕ್ ದಾದ ಆಸೆ ಉಂಡು ಎಂಚಿನ ಆವೋಡು ಆ. ಓ ಬೋಡುಂದು ಬಾಯಿದ ಉಲ ಹಿಡಿತನ ನಿನ್ನ ನಾಲ ಇರ್ದ ಐನು ಪಿದಾಯಿ ಬಾಡಿ ಅಂದಾಂಡ ಎನ್ನ ಮಂಡೆದ ಬರಿಟಿತನ ಕೆಬಿಡ್ದ ಐನು ಕೇಂಡುದು ನಿನ್ನ ಆಸೆ ದಾದ ಅಂದ ನೆರವೇರಿಸಾವು ನಾವು ಎನ್ನಂಚಿನವೇನ ಪ್ರತಿ ಧರ್ಮ ಆ ತೀರ್ನ ಸಾಹಿತ್ಯ ಭಂಡಾರುಡು ಇಂಚಿತ್ನ ಕೆಲವು ಶಬ್ದలు ಉಂಡೆ ನಿನ್ನ ಇಂಚಿಪ್ಪ ಶುರು ಅಂತ ದುಂಬಿಜ್ಜಾನ್ ಅವು ಪಂಡ ಒವ್ವಾಲ ಒಂಜಿ ವಿಭಾಗಡು ತೋಜೋಡುಗೆ ಒಂಜ ನಲಿಪೊಡಿಗೆ ನಲಿಪೆರೆ ತೀರ್ಜಿನ ಪಾತೆರೊಡಿಗೆ ಓಹೋ ಅಂಚ ಎನ್ನ ಒಂಜಿ ಪ್ರಯತ್ನ ಎಂಚಿನಲ್ಲ ಬತ್ತಿರ್ನೆ ಬರೆಪ್ಪಿನಕಲು ಬರೆಪ್ಪಿನಕಲು ಬರೆಯೋನೆ ಪಾಡು ಹೇಗ್ ಬಡಿದ್ರು ಮಾಡ್ತಿರು. ಎಂಕ್ ಬೋಡಾಪಿನಿ ಯಾನ್ ಪಣೊಂದು ಪೋಪಿನಿ ಅಂಚ ಅದು ಪುನಗ ಈ ಪೊರ್ತುಡು ಇಂದ ಅಂದು ಎಡ್ಡೆಗಳಿಗೆ ಆ. ಶುಭ ವೇಳೆ ಶುಭ ಮುಹೂರ್ತ ಆ ಶುಭ ಮುಹೂರ್ತ ಅಮೃತ ಗಳಿಗೆ ಬತ್ತದು ವಿಷಗಳಿಗೆ ಬರಿಯರ ದುಂಬು ಆ. ನಿನ್ನ ಆಸೆದಾದ ಪಂಡ್ರುವನ ಸುನಂದ ಪ್ರಾಣಕಾಂತ ಆ ಅಲ್ಲ ಪ್ರಸಂಗಡೆ ಉಲ್ಲ ಪ್ರಾಣಕಾಂತ ಅಂದು ಅವು ಅಯಸ್ಕಾಂತನ ಮಗೇನ ಆ ವಂಚನಿ ಏಪಲ ಆ ಆ ಕಂಡನಿ ಆಯ್ನ ಆ. ಪೊಣ್ಣ ಬುಡಿದಿನ ಆಕರ್ಷಣೆ ಮಲ್ತೊಂದಿಪ್ಪೆಗೆ ಆ, ಆ, ಆ. ಅಂಚಾದ ಕಾಂತ ಅಂತ ಪನ್ಪು ಯಾಲ್ ಅವ್ವೇ ಪತಿಯೇ ಪರದೈವ ಯಾಲ್ ಅವ್ವೇ ಈ ಪ್ರಾಣಕಾಂತ ಬನೋಡುಂದಾಂಡ ಕಾರಣ ಉಂಡು ಮೂಲು ಅಯಸ್ಕಾಂತದ ಲೆಕ್ಕ ಇಂಕ ಅಂಟದು ಕುಳ್ಳುದ ಅವು ಎಂಚಯೇ ದುಂಬಾಂಡ ರಡ್ಡು ಅವು ಜನಕ್ಕೆ ಎಂಚದ ಕುಲ್ಲುದೊಲು. ಅಂತದ ಅಲ್ಲ ತಪ್ಪ ಮೂಲು ಪೀಠ ಈತಿ ಎಲ್ಲಿಯದಿಂದ ಅಂಟಂದೆ ಸೈಪಿನ ಅವು ಅಂಚತ್ತು ಹಾ. ದುಂಬಾಂಡ ರಡ್ಡು ಜನಕ್ಕೆ ಸರಿಯಾದ ಕುಲ್ದೋಲಿ ದುಂಬು ದ್ವಾಪರ ಗೊಟ್ಟು ಸಿ ದ್ವಾಪರ ಯುಗ ಈ ಉಳಿತಪ್ಪ ಓ ಯಾನ ಕತೆಗೆ ಇಂದು ನಾವು ಮುಲ್ಪನೆ ಆ, ಮೂಲೆ ಅಂದ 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 ಅಂಡ ಇತ್ತೆ ಕುಲ್ಲೇರ ಆಪುಂಡೆ ದಾನೆ ಎನ್ನ ಬಂಜಿ ಮಲ್ಲ ಆತುನ. ಬಂಜಿ ಮಲ್ಲೆ ಆತುಂಡು. ಅಂಚದ ಎಂಕೆ ಜಾಗ ಈ ಕಂಡಬಟ್ಟೆ ನಿಕ್ಕ ಕುಲ್ಲೋಡುಂದು ಆಸೆ ಉಂಡು ಮಗೆ ಉಡ್ಪುಜೇನೆ ಹಾ, ಅಂಚದ ಅಂದ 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 ಮಗೇನ ಮಗಳ ಏರಿ ಗೊತ್ತು ಆ ಮಗೇನ ಮಗಲ ಏರಿ ಗೊತ್ತು ಅಂದ ಅಂದ ಅಂದ. ಏರಾಂಡ್ರ ನಂಗೆ ಖುಷಿಯೇ ಅಂದು ಅಂದು ಅಂದಿ ಹಾ, ಈರ್ ಎನ್ನ ಬಯಕೆ ದಾದ ಕೇನೊಂದುಲ್ಲಾರ ಅಂದು ನೆರವೇರಿಸದು ಕೊರ್ಪಾರತೆ ಈ ಕಂಡನಿ ಐನ ಐನ ಎನ್ನ ಧರ್ಮ ತಾವು ಇತ್ತೆ ಇತ್ತೆ ಪನ್ಪುನು ಬಯಕೆ ನೆರವೇರಿಸದು ಕೊರ್ಪೆ ಬೊಕ್ಕಗಾನಗ ಇಜ್ಜಿನ್ ಪನ್ರಜ್ಜಿ ಏರಿ ಯಾನ ಅಂದು ಇದೇ ಮುಟ್ಟ ಮದಿಮ್ಯಾದ ಐನು ವರ್ಷಾಂಡು ಇದೇ ಮುಟ್ಟ ನಿನ್ನ ಆಸೆಯನ್ನು ನೆರವೇರಿಸಾವುಜಿಂದ ಇನಿ ಮುಟ್ಟ ಎನ್ನ ಬಾಯಿರ್ದ ಒಂಜಿ ಶಬ್ದ ಪ್ರಯೋಗ ಆತನ ಸುನಂದ ಆಂಡಲ ಪುರ್ಸೋತಿಜ್ಜಿನ್ ಪನ್ರಲ ಬಲ್ಲಿ ಬೊಕ್ಕ ಇರು ಇಜ್ಜಪ್ಪ ಪುರ್ಸೋತ್ ಇತ್ತೆ ಪುರ್ಸೋತುಂಡು ನನ್ನ ಅಂತ ಅಷ್ಟೇಮಿ ಚೌತಿ ಬಣ್ಣಗ ಮಾತ್ರ ಅಂತ ಗಡಿಬಿಡಿ ಅಭಿನತಿ ಹಾ ಅದು ಪಿಲಿಯಸಲ ಉಂಡು ಒಟ್ಟಿಗೆ ಪಿಲಿಯ ಸತ್ ಕಾರ್ಯಕ್ರಮ ಮತ್ತ ಅವಲವಲು ಮತ್ತ ಲೆತ್ತಿನಡೆ ಪೋಡ್ಚ ಅಂದ ಪಿಲಿಯ ಸ ಎಂಚಿನ ಯಾನ ಮಿನಿ ಪಿಲಿ ಬೋಂಡ ನರಮ್ಮನಿ ಉಪ್ಪ ತೂವೆರೆ ಕೇಪಲ ಪುಡಿಗೆ ಪೋನಿನ ಪಿಲಿ ಇಜ್ಜಪ್ಪ ಪಿಲಿ ಬುಡ್ದು ಇರುವ ದಿನ ಅನ್ನು ಬೇರೆ ಹಾ ಅಂಜಾದು ಪುನಗ ಪಿಲಿ ಬುಡ್ದ ಅನ್ನ ಅಂದ. ಪಿಲಿ ಬುಡ್ದು ಪಿಲಿ ಕಾಡ್ಗೆ ಬಿಡ್ದು ಅಂದ ಅಂದ ಅಂದ. ಇಂಡಿ ಎನ್ನ ಬಯಕೆದಾದೆ ಗೊತ್ತುಂಡಿ ಓ ಮಾತಾ ಪುಂಡಲಿಗ ಕುಕ್ಕು ತಿನ್ನೋಡು ಪನ್ಪುನ ಆಸೆ ಇಪ್ಪುಂಡು ಅಂದ್ ಕುಕ್ಕು ಮಲ್ಪೊಡುಂದ ಕುಕ್ಕು ಮಲ್ ಕುಕ್ಕು ಮಲ್ಪೆರೆ ಕುಕ್ಕು ತಿನ್ನೋಡು ಅಂದ್. ಕುಕ್ಕು ತಿನ್ನೋಡು ಅಂದ ಅಂದ. ಆ, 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 ಆ. ಅಂಚ ಎಂಕ್ಲ ಕುಕ್ಕು ತಿನ್ನೋಡು ಒಂದು ಆಸೆ ಉಂಡು ಒಕ್ಕು ಆಹಾ, ಓ ಅತ್ತು ಅವೇ ಕುಕ್ಕು ಹಿಂಚಿನೇ ಕುಕ್ಕು ತಿನ್ಯಾರೆ. ಓ ಜನ. ತೇಜವೇ ಕುಕ್ಕು ರಂಜನೆಗೆ ಒಡೆದು ಬಂದಿನಿ. ಅಂತ ಈರ್ ಕನಕು ಕನಕು ಅವು ದಾನೆ ನಿಕಲು ಬಂಜಿನಕಲು ಕುಕ್ಕುದಂಚಿಗೆ ನವುಲು ಪೆಲಕ್ಕಾಯಿ ಪರಂಗಿ ಬೆಲಕ್ಕಾಯಿ ಬೊಕ್ಕ ಎಂಚೆಂಚಿನ ಬೂರು ನಿಕಲೆ ಕುಕ್ಕು ದಾಯ. ಪರಂಗಿ ಬೆಳಕಾಯಿ ತಿನಿಯರೆ ಇಜ್ಜಿನರೆ. ಅವು ಬೊಡ್ಚಿ ಅವು. ತಿನ್ನಲಿಲ್ಲ ಅತ್ತ ದಾಯವಂಡ ಎಂಕ್ ಬಂಜಿನಲ್ಲ, ಅದು ಗೊತ್ತಿದ್ಯಾ? ನಂಚ ತಿನ್ನೋಲಿ ಅಂದೇನಿದ್ದೀನಿ. ಇಜ್ಜಿ ಇಜ್ಜಿ ಇಜ್ಜಿ. ಈರ್ ಕನತು ದೀತನ ಕುಕ್ಕು ಎಂಕ್ ಬೊಡ್ಚಿ. ಕನತ ದೀತನ ಬೊಡ್ಚಿ. ಆಹಾ, ಅವು ಬೋಡು ಬೋಡಿರ್ನಿ ಬೊಡ್ಚಿ. ಬೊಕ್ಕ? ಐನ್ ತೂನಗ ಇನ್ ತಿನ್ಕ ತಿನ್ಕ ನಾಪುನೆ ಇಜ್ಜಿ. ಅಂದ. ಆ. ಆಹಾ, ಬೊಕ್ಕ ಅವು? ಎಂಕಿತ್ತೆ ಕುಕ್ಕು ಒಲ್ಪಾಡ್ದು ಬೋಡು ಗೊತ್ತುಂಡೆ? ಒಲ್ಬಾರ್ದು. ಡೇ ಓಲೊಂಜಿ ತುಲೆಗೆ ಮರ. ಹಾ ಹಾ ಮಲ್ಲ ಮರ ಮಾತ್ರ ಅವು. ಅಂದಿ. ತಿರ್ತು ಕಂಡಾಬಟ್ಟೆ ಕುಕ್ಕುಲುಲ್ಲ ತುಲ, ನೇಲೊಂದು ನೇಲೊಂದು ನೇಲೊಂದು, ಕೆಲವು ಪರಂದುಂಡು, ಕೆಲವು ಕಾಯಿ ಕುಕ್ಕು ಅತಿ. ಆತ ಆತ, ಎಂಕೆ ಕುಕ್ಕುದ ಮರಟ್ ಆತು ಕುಕ್ಕು ಇತ್ತಲ್ಲ. ಎನ್ನ ದೃಷ್ಟಿಗೆ ಗೋಚರ ಆಪುಣಿ ಒಂಜೇ ಕುಕ್ಕು. ಹೋಗಿ. ಆನಿ ಅರ್ಜುನೆ ಬಾಣ ಬುಡ್ನಗ ಆ ಬಾಣಗು ತೋಜಿ ದಿನಿದಾದ ಪಕ್ಕಿದ ಒಂಜಿ ಕಣ್ಣು ಮಾತ್ರ. ಅಂದಪ್ಪ. ಅಂಚನೆ ಎಂಕ್ ಒಂಜಿ ಕುಕ್ಕು ಮಾತ್ರ, ಒಂಜೇ ಒಂಜಿ ಕುಕ್ಕು ತೋಜಿ ಅಂತುಂಡು. ಅವು ಅರ್ಜುನೆ ಬಾಣಬುಣ್ಣ ಕುಕ್ಕು ಕುರಿದಿಪ್ಪಿತ್ತೆ. ಅವು ಒವ್ಯ? ಅವು ತುಂಬಾ ಆನಿ. ಅವು ಅತ್ತ ಐಕ್ ಸಣ್ಣಿ ಮಿಂದು ಬಾಡಿ. ಬೊಕವು? ಇತ್ತ ಯಾನ್ ಐನು ಪನ್ಪುನತ್ತು. ಬೊಕವು? ಡೇ ಆ ಕುಕ್ಕುನ್ ಪೂರ ಬುಡ್ಕ. ಆ, ಆ. ಡೇ ಕೊಡೀಟು ತುಲೆ ಮರತ ಕೊಡೀಟು ಒಂಜೇ ಒಂಜಿ ಕುಕ್ಕುಂಡು. ಅಂದು. ಆ. ಆ ಕುಕ್ಕುನು ಈರ್ ಮರಕ್ ಪೋದು ಅಲ್ಪ ನಿಮ್ಮೆಲ್ಲ ಇನ್ ಕೊಯ್ದು ಅವು ತಿರ್ತು ಬೂರಂದಿಲಕ್ಕ ತಿರ್ತು ಪತೊನ್ ಬತ್ತದು. ಅತ್ತ ಅತ್ತ, ಆತ ಕೊಡಿಕ್ ಕುಕ್ಕು. ತು, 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 ಅಲ್ಲ, ಪನ್ನಡು ಪನ್ನಡು ಪನ್ನಡು. ಪತೊನ್ ಬತ್ತದು, ಎಂಕ್ ಕೊರೋಡು ಈರ್. ಆ ಮರತ ಆ ಕೊಡೀಟಿತ್ತಿನ ಆ ಕುಕ್ಕು ಬೂರಂದಿ ಲೆಕ್ಕ. ಬೂರಂದಿಲ್ಲ. ಮರತ ಆ ಕೊಡೀಕ್ ಆ ಕುಕ್ಕುನು ಕೊಯ್ಯರೆ ಪೋಯಂಡ ಯಾನು ಬೂರ. ಪೋ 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 ಪೋ. ಓಡೆ ಪೋ ಪೋ. ಇಂದುಂಬಲೆಗೆ ಕುಕ್ಕುದ ಆಸೆ ತಪ್ಪ, ಅಂದುಂಬಲೆಗೆ ನನಗೆ ಕೆರಿಯರ್ನೇ ಆಸೆ. ಅಂಚ ಈರ್ ಅಂಚ ಪನೋಲಿಯಾ ಎಂಕ್? ಇದೆ ಕುಡಿ ಕೊಡಿ ಆತ ಕೊಡಿಕ್ ಕುಕ್ಕು ಕೊಯ್ಯರೆ ದಯಬೋಡು ಮುಲ್ಪ ಆ ತೀರ್ಥ ಆತು ಕುಕ್ಕುಲು. ಆಹಾ, ಅವು ಪೂರ ಬುಡ್ಚೆ, ಎಂಕ್ ಆ ಕೊಡಿತ ಕುಕ್ಕಿ ಬೋಡು. ದೋಂಟಿಡು ಕೊಯ್ನ ಅಂದ. ಆಹಾ, ಅವು ತಿರ್ತು ಬೂರು ಜಪುಟಂಡ. ಬೇಲೆ ದಾಡ ಕೊಯ್ಪಂಡ ಆಯ್ಜ. ಈರ್ ಬೇಲೆ ಬುಡ್ಚಿ, ಎನ್ನ ಕಂಡನಿ ಈರತ್ತೆ, ಈರೆ ಪೋಡು. ಬಂಜಿನಾಲ ಆಯ್ನ ಬುಡಿದಿನ ಆಸೆಯನ್ನು ನೆರವೇರಿಸಾವು ನಾವು ಖಂಡನೆ ಆಯ್ನ ಎನ್ನ. ಅವು ಎನ್ನ ಆಸೆತ್ತು. ಪರಮ ಕರ್ತವ್ಯ. ಎನ್ನ ಆಸೆತ್ತು. ಬೊಕ ಕುಕ್ಕುದವ? ಅಂಚತ್ತಿ. ಬೊಕ? ಎನ್ನ ಬಾಲದ ಆಸೆ ಅವು. ಆಯೇ ಪಂಡಿನಿ, ಅವೇ ಕುಕ್ಕು ಬೋಡುಂದು ನಿಂದ. ಅವು ಅಂಚನೆ ಬಂಜಿನಾಲು ಪೊಂಜೋನಕ್ಲು ಪನ್ಪುನ ಪಾತೆರ ಪೂರ. ಆಸೆ ಪೂರ ಪನ್ಪಿರಿತ ಅಕ್ಲು ಪನ್ಪುನತ್ತು. ಬಂಜಿ ದುಲ ಇಪ್ಪುನ ಬಾಲೆ ಪನ್ಪುನ. ನನಗೆ ಗೆಬ್ಬು ಒಂಜಿ ದೀನ. ಎಂಚಿನ ಕೆರ್ಪುನ ಇದು. ಅಂದು ಭೂಮಿದ ಬೊಲ್ಪು ಸಮ ತೂತುಜೆ ಅಮ್ಮೇರ್ಬೋದು ಕುಕ್ಕು ಕೊಯ್ದು ಸೊಂಟ ನಿಗಡ್ದು ಸೈ ಹೊಡುಂದೆ. ಜಾಗ್ರತೆ ಮಾರ್ರೆ, ಮರಟ್ಟು ಪಾವು. ಹಣೆ ಬರ ಕೆಟ್ಟೆ ಒಂಜೇ ಪೆಟ್ಟು ದೀಪೆ. ಈರ್ ಏನ್ ಕೆರ್ಪುನ ಈಗ? ಯಾನ್ ಐಕೆ ಆನಿ ಆತ ಒಂತೆ ಅಂತರ ಕೊರ್ನಿ ನಿಕ್ಕು ಬಲ ಒಯ್ಕಲ ಪಿದಾಯಿ ಬಲ ಮಗ. ಪಿದೈ ಬತ್ತದ ಈರೆ ನೆರಿಯಂಡ. ಪಿದಾಯಿ ಬಲ ಆತ ಬೇಗ ನೇರ 14 ವರ್ಷ ಕರಿ ಒಕ್ಕ ನೆರಿ ಎಂದ ಉಪಡ. ದೆ ಪೋಲೆ ಓರ. ಸೆಕೆ ಪುಣ ಉಲಾಯಿ. ಇಂಜಿನಿಕ್. ಹವಾ ನಿಯಂತ್ರಣ ವ್ಯವಸ್ಥೆ ಅನ್ಬೋಡು ಉಲಾಯಿ. ಅಯ್ಯ ಬಾಲೆ ಉಲಾಯ ಇತ್ತೆ ಸೆಕೆ ಪುಂಡು ಅಯ್ಯ ಐಕ್ ಮರಳು ಬಾತೆ ನಿಂಚೆ ಕುಕ್ಕು ಓಡು ಅವು ಕೋರಿ ಓಡು. ಈರ್ ಕೊಯ್ ಹಣ ಪರಿಚ ಇರ್ ಪನ್ಲೇರು. ಈ ಫಂಡಂದ ನಾನು ಇನ್ನಿ ಮುಟ್ಟ ಕಣ ಒಂದನ್ನು ಬಿಡ್ತಾನೇನೆ. ಅತಿ. ಬಗ. ಕನಪರಪ್ಪಂಡ. ಬೇತೆ ದಾದ ಪೊಯ್ಯದ ಒಂಜಿ ವಿಷಯ ಬಿಡ್ತು. ಪೊಯ್ಯಿ ಎಂಕ್ ದಾದ ಇಲ್ಲಿ ಕಟ್ಟಿಯರೊಂಡ. ಪೊಯ್ಯದ ವಿಷಯ ಇಜ್ಜಿ. ಮಗು ಮಣ್ಣು ಅವು ನಿಕ್ ಜೇಡಿ ಮಣ್ಣು ಬೊಕ್ಕ ಕೆಂಪು ಮಣ್ಣು, ಕಪ್ಪು ಮಣ್ಣು. ಕೆಂಪು ಮಣ್ಣು ಬೋಡು. ಕೆಂಪು ಮಣ್ಣು ಪೋಡುಂದಾಂಡ ಅರಕಲಗೂಡುಗೆ ಬೋಡಾತಿ. ಅರಕಲಗೂಡು ಕೆಂಪು ಮಣ್ಣು ಉಂಡಿಗೆ. ನಿಕ್ ಬೋಡುಂದಾಂಡ ಅರಕಲಗೂಡುದೈ ನಂಜನಗೂಡುಗು ಬೋದಾಲ ಕಣ ಫ್ಯಾನ್. ಕೆಮ್ಮಣ್ಣು ಬೋಡಿ. ಕೆಮ್ಮಣ್ಣು ಬೋಡುಂದಾಂಡ ಈ ಕಲ್ಯಾಣಪುರಕ್ಕೆ ಪೋಡಾತಿ. ಓಡಿ. ಕೆಮ್ಮಣ್ಣು. ಅಂಚತ್ತು ಕೆಂಪು ಮಣ್ಣು, ಕೆಮ್ಮಣ್ಣು. ಕೆಂಪು ಕೂಡಿಸು ಮಣ್ಣು. ಕೆಮ್ಮಣ್ಣು. ಅಂದಂದು. ಯಾನು ಮೂಜಿ ಕಡೆಗೆ ಬೋದು ಬಣ್ಣಗ ಮೂಲಿಗೆ ಬೆದ್ದು ದಾಪುಣ ಅಂತ. ಅಂಚತ್ತು ಅವ್ವ ಅಂಡೆ ನಾನೊಂಜಿ ದಾದ ಗೊತ್ತುಂಡೆ? ಓವು? ಎಂಕ್ ಇತ್ತೆ ಮೀನು ತಿನ್ನೋಡು ಒಂದು ಆಸೆ ಅವೊಂದುಂಡು. ಇತ್ತೆ? ಅಂದ್. ಪೋ, ನುಂಗೆಲ್ ಮೀನುಂಡು, ಸೂಟು ಬಾರ್ದು ತಿನ್ನು ಪೋ. ಖುಷಿ ನುಂಗೆಲ್ ಮೀನು ದಾ ಯಾವ ಬೊಡ್ಚಿ. ಬಕ? ಪಜ್ಜಿ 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 ಮೀನೇ ಅವಡು. ನಿತ್ಯದ ರಾಜೇಶಿ ಅವಳು ಪೆರ್ಮುದಿಡು ಮಾರೊಂದುಳ್ಳಿ ಆಡ ಪೋದು ಕೇನು ಕೊರಿಯಂಡ ಕೊರುವೆ ಅಯ್ಯ ಧರ್ಮಗೂ ಕೊರ್ಪುನ ಜಾತಿ ಅತ್ತ. ಕೇನ ತಾಲೆ ಪೋಯರ ಈ ಬೋಡಿತ್ತೆ. ಯಾನ್ ಅಡೆ ಮೂಜಿ ಕಡೆಗೆ ಹೋನಗ ಮೂಲು ಬಂಗುಡೆ ಮುಗಿಂಡ. ಅವು ಎಂಚಿನಂಡಲ ಮೂಜಿ ಈ ಕೈತ ಇತ್ತೆ. ಕತ್ತು ಕೊರ್ದು ಆದು ನೆಕ್ಕು ಪೋಲೆ. ಪೂರ ಅದು ನನ್ನಲ್ಲ ಐನ್ ದಿನ ಉಂಡ. ಬೊಚ್ಚಿ ಆಡ ಬೊಡ್ಚಿ ಈರೆ. ಬಜಿ. ಆಯ್ ಎಡ್ಡೆ ಜನ, ಎಡ್ಡೆ ಜನ. ಅವು ಮಾತ ಅಂಚ ನಾಲ ಆಯ್ ದಾನೆ ಇತ್ತ ಆಯ್ ಇಂಚ ತೂನಗ ಪೆದ್ದ ತೋಜುವೆ ಮಾರ ಇದು. ಆಯ್ ಟಕುಲು ಅಂದ. ಇರೆಗ್ ಐತ ಸುದ್ದಿದಾಯ ಇರೆಗ್. ಬೇಜಾರು ಅಂತಂದು ಲೇಗ್ ಮದಿ ಮೇಲೆ ಆತ ನಾನು ಏರು ಪೊಣ್ಣು ಕೊರ್ಪೆ. ಅವು ಅಂಚತ್ತಪ್ಪ, ಮಾತ ಅಂಚನೆ ಮಂಡೆ ಬೆಚ್ಚ ಜಿಂಜ ಅಂಟ ಅಂಚನೆ ಆಪುನು ಕೂಚಲ್ ಪೋಪುಂಡು ದಾದಾಲ್ಪ. ಆತ ಕೆಲವು ಮಾರಿಲ್ನ ಕೊಟ್ಟ ಬತ್ತನ ನಾಲೈಡು ಬಗ್ಲ್ದಿಲ್ಲ ಪೋಪುಂಡು. ಆಹಾ, ಅದು ನಾಲ್ ಏರ್ಲ ರಡ್ರು ಬಿರವ್ರದ್ದು ಪಂಡೆ ಇರಂದಾಂಡ ಎದುರ್ದ ಕುಜಾಲು ಪೋಪುಂಡು ಅತ್ತವು. ಬೊಕ್ಕ ಅವು ವಿಷಯ ಇಂಚಿನಂದು ಪಂಡ ವಂಶ ಪಾರಂಪರ್ಯ ರಾಜೇಶನ ಅಮ್ಮೆರು ಬೌಸ್ ದಾದೆ ಅವು ಆಲತ್ತು ನೂಕುನಿ ಬುಕ್ಕ ಮಗೆ ದೊಂಕುನಿ. ಅತ್ತ ಅಪ್ಪೆಗೆ ನೇರ್ಪಣ ಅವಾಗ. ಅಪ್ಪೆಗೆ ನೆರ್ಪಣ ಅಂಡದು. ಅಪ್ಪಿಗ ಅಲ್ಪಿಗ ಉಳ್ಪಡ್ತಿರ್ನಿ. ಅತ್ತ ಅತ್ತ ನಿಕ್ಕಿ ನೇರ್ನಿ ಅತ್ತ ಮಗೆ ಆ, ಆ. ಇತ್ತೆ ಮೀನು ತಿನ್ನೋಡು ಎಂಚ ತಿನ್ಪುನು? ಭೂಮಿನ ನಿಕ್ ಅಂಗಡಿ ಪೋದು ಕಣಪುನತ್ತಪ್ಪ. ಆ? ಬೊಕ್ಕ ಈರೆ ಕಡಲುಗು ಪೋಡು, ನಡೂ ಕಡಲುಗು ಪೋಲೆ, ನಡೂ ಕಡಲುಗು ಆವು ಆವು. ಅಡೆ ಪೋದು ಬಲೆ ಪಾಡ್ದು ಮೀನು ಇಟ್ಲ ಓ ಮೀನು ಅವಡು ಓವು ಪೊಣ್ಣು ಬಂಗುಡೆನೆ ಅವು. ಐನು ಪತ್ತದ ಯಾನು ಪೊಣ್ಣ ಆನಂದ ಎಂಚ ನಿನ್ನೊಂದು ಆಸೆಗಳೊಂದು ಮಿತಿ ಮೂಡು ಮಾರ ಇದು ಯಾನು ಆ, ಆಯ್ತ ಬಂಜಿಡ್ ತೆತ್ತಿಪ್ಪುಂಡು. ಆಯ್ತವಾ ಆ, ಇಂದಾ, ಒಂಜಿ ಅಂಚಿನ ಬೇಲೆ ಅಂಚಿನ ಆವು. ಬಂಗುಡೆನೆ ಆವಡಿ. ಆವು ಪೊಣ್ಣು ಬಂಗುಡೆ ಅಂಡ ಪೊಣ್ಣು ಬಂಗುಡೆ. ಆ. ಯಾನ್ ಕಡಲ್ದಡೆ ಮುಟ್ಟ ಪೋಡುಂದಾಲಜ್ಜಿ ಮೂಲು ಮಹಾವೀರ ವೃತ್ತ ಉಂಡತ್ತ. ಓಲು? ಮೂಲು ಮಹಾವೀರ ವೃತ್ತಡು ಬೊಡೈನಾತ್ ನೀರು ಏರ್ಕುದುಂಡು. ಅವಳೆ ಲಾಗ್ವೆ. ಆಯ್ತು, ಬಂಗುಡೆ ದಿಕ್ಕದು ಒಲ್ಲ ತೇಡ ದಿಕ್ಕ. ಅವಳೆ ಲಾಗ್ವೆ ನೀರಿಗೆ. ಅವು ಕಿಚನ್ ದಿಕ್ಕು ಐಟ್. ಅವಳೆ ಲಾಗಿದ್ ಅವು ನೀರು ಕಡಲ್ಗೆ ಪೋಪುಣತ್ತ. ಅಂದ್. ಐತೆ ಪೋಪೆ ಪುಣ್ಣ ಅಂಡ ಪುಣ್ಣ ನಿಕ್ಕು ನಿಕ್ಕು ಬೋಡೈನಿ ಬಂಗುಡೆತ್ತ. ಇಂದ ಅಪ್ಪ್ಯ, ಪೋಪುಣ ಮಾತ್ರ ನಿನ್ನ ಬೇಲೆ ಪಿರ ಕಡಲೆ ದಕ್ಕುಡು. ಇಚ್ಚಪ್ಪ ಇರ ಅಂಚಿನ ಪೂರ ಶಬ್ದ ಪಾತೆರ ಬಲ್ಲಿ. ವಾ ಬಾಗಾತೇರೆ. ಓಹೋ. ಎನ್ನ ಬುಡಿದಿ ನರಮಾಣಿ ಮೆಚ್ಚುನ ಒಂಜೇ ಒಂಜಿ ಆಸೆ ಇಜ್ಜಿ, ನರಮಾಣಿ ಸೈಪಿನ ಆಸೆ ಮಾತ್ರ. ಏ ನಿನ್ನ ಪುಣ್ಯ ಆದ ತಿಮಿಂಗಿಲಕ್ಕೆ ಎಂದು ಜಾಲು ಇದಿನ ಪುಗೆಯಲ್ಲಿ ಎಂಚಾರು. ಅವಳ ಇಸೆ ಅಂದಂದು. ಅಂದಪ್ಪ. ಅಂತ ಆ, ಓ. ಇಂಚಿನ ಪೂರ ಆಸೆ ಉಂಟು ಇಂಚ. ಆ, ಆ, ಆ. ಮತ್ತೆ ಜಿಂಜದಲ್ಲ ಎಲ್ಲೆಲ್ಲಿ ಆಸೆ ಉಂಟು? ಅಂದ ಎಲ್ಲೆಲ್ಲಿ ಆಸೆ ಏನನ ಲಗಾಡಿ ಕೊರ್ಪುನವೆ ಅವು. ಇಜ್ಜಪ್ಪ. ಆವಡೆ. ಜಿಂಜ ಮಲ್ಲ ಬತ್ತವು. ಅತ ಆನಿ ರಾಮದೇವೆರ್ಲ ಸೀತೆರ ಒವ್ವು ಆಸೆ ಉಂಡುಂದಕ್ಕೆ ಎನ್ನಗಾರು ಪಣ್ಣಿನ ನೆರವೇರಿಸದು ಕೊಡ್ತಜೇರ. ಅಂದಪ್ಪ. ಅಂದಾತ ರಾಮಾರ್ದಲ ಮಲ್ಲೇನ ಎಂಬಿ. ಆ, ಆ? ಆನಿ ರಾಮದೇವಿ ಅಂದ. ಕಾಡುನು ತೂಡು ಅಂದ್ ಅಂದ್. ಬೊಕ್ಕ ಪಕ್ಕಿಲಿನ ತೂಡು ಪಕ್ಕಿಲಿನ ಪ್ರಾಣಿಲಿನ ತೂಡು, ತೂಡು ಅಂದ್ ಅಂದ್ ಐದು ಹೋಮದ ಧೂಮನ ಆಗ್ರಾಣಿಸವಡು ಅಂಚಿನ ಪೂರ. ಆಸೆನು ಪೂರ ರಾಮದೇವರೇ ನೆರವೇರಿಸದು ಕೊಡ್ತೇರಿಗೆ. ಜಿಂಕೆನ ತೂಡು ಒಂದು ಸುರುಕೊರ ಪಂಡೋಲು. ಅಂದ್ ಸಿಂಕ್ ಸಿಂಕತ್ಯೆ ಜಿಂಕೆ ಜಿಂಕೆ. ಜಿಂಕೆ ಜಿಂಕೆನ ತೂಡೊಂದು ಆ ಮಾತ ಆಸೆನು ರಾಮದೇವರೇ ಎಂಚಾರ್ನ ಬುಡಿದಿಯನ ಸೀತಾದೇವಿನ ಆಸೆನ ನೆರವೇರಿಸದೇರ. ಯಾನಿತ್ತೆ ಸೀತೆ ಎಂದ ಎನ್ನೆಲ್ಲ ಈರೇ ರಾಮೇಂದ ಎನ್ನೆಲ್ಲ ಸ್ವಾಮಿ. ಎನ್ನಿಗ ಅಂಚಾದಪ್ಪುನಗ ನಿನ್ನ ಆಸೆನ ಮಾತ ನೆರವೇರಿಸವೆ ಐಕು ದುಂಬು ಬಯಕೆಗೆ ಬೊಡಾಪಿನ ಏರ್ಪಾಡ್ನ ಪೂರ ಮಲ್ತೊಂದು ಉಲ್ಲೆ ಆ, ಜಿಂಜ ಪೊರ್ತು ಕುಲ್ಯರ ಆಪುಜಿ. ಅಂದ. ಏತು ಪೊರ್ತಾಂಡು ವರವು ಪೋಯ ಅಂದ. ಪೋಯ್ ಪೋಯ್ ಪೋಯ್. ನಮ್ಮ ಕುಲ್ಲೆರ ಆಪುಜಿ ನಾನು ಒಂತೆ ನಲಿಪುಗಣ. ಓಡಿ ನಲಿಪುನಿ ಈ ಬಂಜಿ ಬತ್ತೊಂದು ಯಾನ್. ಓ ದೇವರೇ, ನಿನ್ನನೆ ಪರೀಕ್ಷೆ ಮಲ್ತನ ವೈದ್ಯರು ಬಂತೀರು ದಿನ್ನದನ ಮಾತ ದೆರ್ಪೊಡ್ಚಿ ಬೊಕ್ಕ? ಲೆಕ್ಕೊಡ್ದು ಜಾಸ್ತಿ ಬೇಲೆ ಮಲ್ಪ ಓಡ್ಚಿ ಮಲ್ಪೊಡ್ಚಿ ಅಂದು. ಕುಂಟು ಮಾತ ಆಲ್ಡ ಅರ್ಧ ಎರ ಬೋಡ್ಚಿ ಆಲ್ನ ಕುಂಟು ಎಂಜಿನ ಇತ್ತಲ್ಲ ಈರೇ ಅರ್ಧಲೆಂದು ಪುರ ಬಂತೀರು. ಅಂತೆ. ಅಂಚಾದುಪ್ಪುನಗ ಪೂರ ಈ ಪೊರ್ತು ನಿಖಲ್ನ ಒಂಜಿ ಯೋಗಾತ ಬಂಜಿನ ನಾಪಿನ ಪೊರ್ತುರು ಕಂಡನಿಯನ್ ಏತ ನರಕ ಬರ್ಪಾವಡ ಆತ ನರಕ ಬರ್ಪಾವಡ ಬಂಜಿನ ಲಾಯಿನಕಲ ಯೋಗ. ಈ ರಂಚ ಪಂದ್ರ ಬಲ್ಲಿ. ಗಮ್ಮತ್ತಿಗೆ ಬಂಡನಿ ಆವಡಿ ಬಯಕೆದ ಏರ್ಪಾಡು ಮಲ್ಪುಗ ನಿನ್ನ ಅಮ್ಮೇರೇನು ಬರ್ರೆ ಬಣ್ಣ ಏರಿಗೆ ಮಾತ ಬಣ್ಣ. ಪೇರನುಪ್ಪುದ ಬದುಕು ನಾರನಪ್ಪನೆ ಕುಲ್ದಿ പേരനുപ്പുത ബതുക്ക് നാരനപ്പനെ കുൽದಿ ಬಾರಮಿತ್ತಿಗು ದೇವಿರುವುದು ನಮ್ಮ ಬಾರಮಿತ್ತಿಗು ದೇವಿರುವುದು ನೀರ ಪರಪುನ ಲೆಕ್ಕ ಓರೆ ಕೋರೆದ ಬದುಕು. ಆ ನೀರು ಪರಪುನ ಲೆಕ್ಕ ಓರೆ ಕೋರೆದ ಬದುಕು ಪೂರ ಪುಣ್ಯನಿ ಬೆಳೆದಿನ ಮುಪ್ಪುದ ಬದುಕು ನಾರಣಪ್ಪನೆ ಕೂದೆ. ಸ್ವಾಮಿ ದೇವರೇ, ಬಾರಿ ಖುಷಿ ತೈಸಯ. ನರಮನೆನ ಬದುಕು ಪಂಡ ಎಂಚ? ಒಂಜಿ ನೀರುದ ಲೆಕ್ಕ. ಓಲೋ ಒಂಜಿ ಎಲ್ಲಿಯ ಸೆಲೆಟ್ಟವು ಪುಟ್ಟುನು. ಅಂದು. ಬೊಕ್ಕ ಹೂವು ಅಲ್ಪರ್ದು ಜತ್ತದು ಕಣಿಕ್ ಬೋದು, ಕಣಿಡ್ದು ತೋಡುಗಬಹುದು, ತೋಡುರ್ದು ತುದೆಕ್ಕಬಹುದು, ತುದೆರ್ದು ಕಡಲ್ಗೆ ಸೇರುಡು. ಸರಿ, ಅವು ಖುಷಿ ಇಜ್ಜಿನ. ಅತ್ತ ಪಂಡ ಪೋನಾಗ ಓರೆ ಕೋರೆಡ್ ಪೋಪುನತ್ತೆ. ಆಂಡಲ. ಆಂಡಲ ಕಡಲ್ ಸೇರುಂಡ. ಅಂದು. ಅಂಚನೆ ನರಮಾನನ ಜೀವನ ಲಂಚನೆ. ಕಷ್ಟ ಸುಖ ಪನ್ಪಣ ಓರೆ ಕೋರೆ ಓರೆ ಕೋರೆಡ್ ಅಕೇರಿಗೊಂಜಿ ಒಂಜಿ ಇದಮಿತ್ತ ಮುಗೆತ್ತುಂಡು. ಮುಕ್ತಿ. ಅಂಚ. ಅಂದಪ್ಪ. ಅಂಚನೆ ಮೊಂತಿ ಮಾರು ಮೋಣಪ್ಪನ ಬದುಕು. ದಾಯವಂಡ್ಯಾನ. ಮುಖ ನಾರನ ಪೇರು ಅಮ್ಮೇನ. ಅವ ಅಮ್ಮೇರು. ಅಮ್ಮೇನ. ಅಮ್ಮೇರ್ನ ಮಗೆ. ಮೋಣಪ್ಪೆ. ಅಮ್ಮೇರ ಮಗೇನಿ. ಅಲ್ಲ ಅಲ್ಲ ಅಲ್ಲ. ಅದು ಏನ್ ಅಮ್ಮೇರು ನಾರನಪ್ಪೇರು. ಆರು ಉಪ್ಪೂರು ಇತ್ತನೆ. ಉಪ್ಪೂರ. ಉಪ್ಪೂರು ಇತ್ತನೆ. ಉಪ್ಪುಡ ಇತ್ತಾರ. ಉಪ್ಪೂರು ಎಂಚಿ ಬಡಕಾಯಿ. ಹಾ, ಹಾ, ಹಾ. ಆರು ಬೊಕ್ಕ ಮೂಳು ಆರ್ನ ಅಪ್ಪೆನ ಆಸ್ತಿನಂತೆ ಪಾಲು ತಿಕ್ಕಡು. ಐನೇಂ ಕೋರ್ನಿ. ಅತ. ಅಂಚ ನಮ್ಮ ಮೋಂತಿ ಮಾರಡುಲ್ಲ. ಅಂದಪ್ಪ. ಜೀವನ ಬಂಡ ಇಂಚನನೆ. ಅಂದು. ಜೋಕುಳು ಬೋದು ಮಲ್ಲೆ ಅಪ್ಪ. ಅಂದು. ಮಲ್ಲೆ ಅನಗ ಪ್ರಾಯವತಿ ಉಳ್ಳ ಮನಿ ಮ್ಯಾಲ್ತೇರು ಐಟು ಒಂಜಿ. ಬಯಕೆತ ಬಯಕೆನಾ? ಬೊಕ್ಕ ಬುಡದಿನ. ಹಾ. ಹಾ? ಏನ ಬುಡೆದಿ? ಈ ಪ್ರಾಯದಲ್ಲಿ. ಅಯ್ಯೋ ದೇವರೇ, ಎನ್ನ ಮಗಲ್ನ. ಮಗ. ವರ್ತೆ ಮಂಜಲ್ದ ಕೊಂಬುದ ಲೆಕ್ಕ ವರ್ತೇ ಮಗಲು. ಮಂಜಲ್ಲ ತಲ. ಚಕ್ ಮಂಜಲ್ದ ಕೊಂಬುದ ಲೆಕ್ಕ. ಹಾ ಹಾ ಬಾರಿ ಅರ್ತಿ ಬಿಡ್ತಿಡಿ ಸಾಂಕಣಿ. ಹೂಳ ಕಮ್ಮಿಯಾರ ಬಲ್ಲಿಂದು. ನಂಕ ಆಸ್ತಿ ಬದುಕು ಬೋಡ್ತನಾದುಂಡು. ಆತೆ. ಏರ್ಲ ಕೊಂದೊಂದು ಬಣ್ಣ ಹಣ ತೆರಪೋಣ ಹಾಕೋಣ ಪೇರ. ಅಂದಪ್ಪ. ನಾಮ ಏನಾಡ್ದು ಬೊಕ್ಕ ಮಗಳಿಗೆ. ಅವು. ಬಾರಿ ಎಡ್ಡೆ ಒಂಜಿ ಪೊದ್ದು ಬತ್ತಂಡಿ. ಅಂದಪ್ಪ. ಅಂಚ ಕೊರ್ನಿ. ಒಂಚೂರು ಹೊರರಾಯ ಒಂಜಿ ತಾಳ ಮದ್ಲು ಬಾತೆರ್ಲೆಕ್ಕ ಒಂಜಿ ಮರ್ಲೆರ್ಲೆಕ್ಕ ಬಾತೆ. ಬಯಕೆರ್ದು ಬೊಕ್ಕ ಪೊದು ಬತ್ತಿನ. ಆತಾತು ಸುರುತ್ತ ಕಥೆ. ಸುರುತ್ತ ಮನ್ಪುನಿ. ಕಥೆ. ಬಯಕೆದ ಕಥೆ ಮನ್ಪುನಿ. ಅಂದಪ್ಪ. ಆಂಡೆ. ಕೊರಿಯೆ ಆ ಬಾಯ್ ಬೊಕ್ಕ ಸುರು ಒಂಚೂರು ಬಚ್ಚಾಲ್ಲೆಕ್ಕ ಇತ್ತಿ. ಮರ್ಲಿರ್ಲೆಕ್ಕ. ಅದು ಬೊಕ್ಕ ಒಂಜಿ ಪಾತೆರ್ನ ಮರ್ಲೆ. ಅಂದ ಅಂದ. ಉಂಡ ಬೇತ ಜನ ಬಾರಿ ಎಡ್ಡೆ. ಎಡ್ಡೆ ಮನುಷ್ಯ. ಬಂಗಾರ ನರಮಣಿ. ಅಂದ. ಶಬ್ದ ಬುರತು ಓಡಿ. ಮಲ್ಲ ಮಲ್ಲ. ಓ ದೇವರೇ, ಮಲ್ಲ ಮಲ್ಲ ಅರ್ಥದಾರ್ಲು ಬಾತೆರ್ಲೆ. ತುಂಬುದೆ. ಆಂಡೆ ಅಂಚ ಬುಡೆಂಜಿನ ಬಾರಿ ಪೊರ್ಲುಡ್ತು ಒಂದಿತ್ತಿ. ಗಂಡ ಎನ್ನ ಮಗಳೇನು ಆಂಡೆ ಮದಿ ಮದಿನ 5 ವರ್ಷ ಅನಿಟ್ಲ ದಾಳ ಸುದ್ದಿ ಇಜ್ಜಂಡಿ ಬಾರಿ ಬೇಜಾರ. ಅಂಚತ್ತಿ. ಬುಕ. ಮದಿಮೆ ಆಯ್ಬೇಕು ಒಂಜಿ ಎಡ್ಡೆ ಸುದ್ದಿ ಬರ್ಪಣೆ. ಎಂಕಲಂಜಿ ಅಜ್ಜ ಅವ್ರದ್ದು ಮನಸ್ಸಿಜ್ಜ. ಆಯ್ತದ. ಅಜ್ಜ ಅವ್ರದ್ದು. ಪೂಜೆಲ್ ಬೊಲ್ದು ಅಂತ ನಾನು. ಅಯ್ಯೋ ದೇವರೇ, ಎನ್ನ ಮಗಲ್ ಮಂಜಿನಲ್ಲ ಅವಚೆ. ಅಂಚ ಪುಳ್ಳಿ ಪುಳ್ಳಿ ಅರುಡು. ಅಂದಪ್ಪ. ಆ ತಿರ್ತವೈತ ಎಂಕಪ್ಪಣ್ಣ ಮಗ ರಡ್ಡು ಜೋಕ್ಲಾಯ. I T H. ಅಂಚತ್ತು. ಎನ್ನನೆ ಪ್ರಾಯದೆ. ಅಂಚ. ಅಂದು ಆಯನ ಮಗೆ ಎನ್ನ ಮಗಲು ಒಂಜಿ ಪ್ರಾಯದಾಕ್ಲು. ಬುಕ. ಆಂಡೆ ಬಾರಿ ಬೇಜಾರ ಒಂದಿತ್ತನು. ಕೇಂಡು ಜರ ಪೋಯಿನವಳು. ಬಾಕ ಅಂಚ ಒಂಜಿ ಐನು ದಿಕ್ಕು ಬರಕ್ಕೆ ಅಂತೆ. ಎನ್ನ ಮಗಳಿಗೆ ಒಂಜಿ ಸಂತಾನ ಅವಳು. ಅಂಚ. ಅಯ್ಯೋ ಒಂಜಿ ಸುಬ್ರಹ್ಮಣ್ಯ ಒಂಜಿ ಬಂಗಾರದ ಎಲ್ಲಿಯ ಬಾಲ್ಯದ ರೂಪ. ಐದು ಬೊಕ್ಕ ಇಡೀ ಕುಟುಂಬ ಒಂಜಿ ಬರಕ್ಕೆ ಅಂತೆ. ಬೊಕ್ಕ ಎಂಕಲ್ನ ಕುಟುಂಬದ ಕಲ್ಲುರೊಟ್ಟಿಗೆ. ಐದು ಗ್ರಾಮ ದೇವರಿಗೆ. ಗ್ರಾಮ ದೈವಗ್. ಬೊಕ್ಕ ಅವ್ರು ಏರ ಮಂಡ್ಯರ ನಾಗನ ದೋಸೆ ಇತ್ತು ಮಾತ ಆಪಣಂದು. ಅಂದು. ಅಂಚ ಜಾಗದ ನಾಗಗಳು ಒಂಜಿ ಮಾತ ಬರಕ್ಕೆ ಉಂಡೆ. ಅತ್ತು ಮಾರೆ. ಓ. ಖಾಲಿ ಬರಕ್ಕೆ ಪಣಪುನೆ ಮಾತ್ರ ಕೂಟ್ಯಾರ ಉಂಡ. ಬಾ ಬಲ್ಲಿ. ಬರಕ್ಕೆ ಬಂಡನ ಬೂಟೋಡೆ. ಅಂದು. ಇಜ್ಜಿನ ಬುಕ್ಕ ನಮ್ಮ ಕುಟುಂಬದ ಕುಟುಂಬ ದೋಸೆ ಎಲ್ಲ ಸಂತಾನ ಎನ್ನ ಮಗಲ್ ಮಗಳ ನಡ್ದು ಮಗಳನ್ನ ಬಾಲೆಗೆ. ನಿಕ್ಕ ಪ್ರಾಯಲ ಒಂಜಿ ಬರೆದಿಲ್ಲ ಇನ್ನು. ಪೂರ ಬರೆದಿತ್ತೆ. ಅಂದು. ಪೂರ ಬರೆದಿತ್ತೆ. ಅಂದು. ಅಂಡ್. ಬುಕ್ಕ ವಂಶ ಪರಂಪರೆ ಇಡೀ. ಒಂಜಿ ದಿನ ರಾತ್ರಿ ಜೆತ್ತದೆ ಬೇರೆ. ಒಂಜೇ ದಿನ ಜೆತ್ತನ್ನ ಇದು ವರ್ಷಡಿ. ದಿನಾಲ ಜೆಪ್ಪುವೆ. ಒಂಜಿ ಕತೆ ಉಂಟು. ಜೆತ್ತು ನಲ್ಪ ಒಂಜಿ ಕನಗಟ್ಟಡಿ. ಅಂದಪ್ಪ. ಒಂಜಿ ಎಲ್ಲಿಯ ಬಾಲೆ ಮತ್ತೆ ನಾನು ಮೆನಿಪು ಅಜ್ಜರೆ ಲಕ್ಕಲೆ. ಲಕ್ಲೆ. ಬರಕ್ಕೆ ಸಂದಾಯರ ತಯಾರಾಲಿ. ಕಲಕ್ಕೆ. ಲಕ್ದುನ ಬಾಲೆ ಉಂಟು. ಕಾಲೇಜ್. ಅದ. ಇಂಚಲ್ತು ಬೊಕ್ಕ ಮಾನ ಮನದಲ್ಲಿ ಬಲ್ಪು ತೂಪೆ. ಕಟ್ಟ ಪುಂಜೆ ಬರೊಂದಿಲ್ಲ. ಅವು ಕಂಸಗಳ ಕಣ ಬುರುದುನಿಗೆ. ಕಂಸ ಕಣ ಬುರುದಿನಿ ಅವು ಬೇತ ಅವು ರಡ್ಡು ಜೋಕುಳು ಬರ್ತದೆ. ಅತ. ಒಂಜಿ ಬಾಲೆ ಬತ್ತಲ ಲಕ್ಕಂದು ಆಂಡೆ. ಬಲ್ಪು ಲಕ್ಕದ ತೂಪೆ. ಕಟ್ಟ ಪುಣಿಡೆ ಎನ್ನ ಅಂಬಿ ಮರಮೈ. ಕಟ್ಟ ಪುನಿಟ್ಟು. ಆ ಕಟ್ಟ. ಕಟ್ಟ ಪುಣಿಟ್ಟೆ. ಬಾರಿ ಖುಷಿ ಅಂಡ್. ಬತ್ತದಾಯಿ ಸುರುಗು ಪಣ್ಣ ಒಂಜೇ ಸುದ್ದಿ. ಎಂಚಿನ? ಈರ ಅಜ್ಜ ಒಂದುಲ್ಲಾರು. ಎಂಕೊಂಜಿ ಆತನ ಖುಷಿ ಉಂಟು ಮೇರೆ. ಅಪ್ಪಗ ಬೋದು ಕೆದುಕುಲಾಗಿ ಮೀಯರ್ನ ಅತ್ತು ಮೀಯರ ಜೀವನ ಜೀವನ ಯಾವುಂದೋ ಅತ್ತತ್ತು ಖುಷಿ ಇಟ್ಟು ಬೋತಲಾಗಿದೆ ಮೀದು ಬತ್ತದ ಅಪ್ಪಗ ದೇವರೇ ಬತ್ತಿದೀಯೆ. ಹೌದಪ್ಪ. ಬತ್ತಿದೀಯೆ ಮನೆ ಮಂಚವು ಕೈ ಮುಗ್ಯ ಸರಿ. ಆಯ ಕೊಂಜಿ ಚೀಪೆದ ದಾತನು ನಮ್ಮ ಇಲ್ಲಲೆ ಒಂಜಿ ಈತ ಮಲ್ಲ ತುಂಡದ ಬೆಲ್ಲ ನೋಡು ಬಾಯಿಗೆ ವಾಗಿಯ ತಲ್ಲುನೆ ತಲ್ಲುನೆ ಬಾಯಿ ತಾ ಪಾಡ್ನೆತ್ತು ತಲ್ಲಿನಿ ಆಯ್ ಬಾಪ ಬುಕ್ಕ ಇನ್ನು ತಿನ್ನೇರೆ ಮಂಗ ದಿವಸ ನಾನ್ ಐತಾರ ಬಯಕೆ ಬಯಕೆ ತಿಕ್ಕನೆ ಬೇರೆ 4 ಗಾಡಿ ಬಂತೆ. 4 ಗಾಡಿ ಜನ ಬೊಕ್ಕ ಒಂಜಿ ಮಲ್ಲ ಗಾಡಿ ಬಂತೆ. ಹೌದಾ ಅಕ್ಲಿಲ್ಲ ಏತುಲೆ ಪಾಡು ನಮ್ಮ ಇಲ್ಲ ವ್ಯವಸ್ಥೆ ಗಾಡಿ ಜನ ಆಯೆ ಬಂಗಾರು ಆಯೆ ಆಯೆ ಫರ್ಜಿಲ್ಲ ಬಾಕಿದಾಗಲೇ ಬರ್ಪಾವಿ ಅಂಚಿನ ಒಂಜಿ ಹುಡುಗಿ ಬೊಕ್ಕ ಅವು ಕೆಲವರಿಗೆ ಬೋಡ ಪ್ರಾಯದ ಬಯ್ಯಾಗ ಮಾತ ಅಂಚ ಆಂಡೆ ಅತ್ತ ದುಮ್ಮಲ ಅಂಚ ಮಲ್ತದೆ ಇಲ್ಲದ ಕಾರ್ಯಕ್ರಮ ಅಂಚ ಅಂಚ ಒಂಜಿ ಗಲಿಗೆ ಇಲ್ಲ ಬರೋಡು ಬೇರೆ ನಮ್ಮ ಒಂಜಿ ಗಾನ ವೈದವ್ಯ ದಿಕ್ಕವಳು ಅವಳ ವೈದವ್ಯ ವೈಭವ ಅಂಡದಿಕ್ಕ ಅವೆ ನಿಗ್ಲು ನಿಗ್ಲು ಪದ ಅನ್ಪುಣಿ 4 ಜನಗಳು ಒಂದು ಒರಿಯ ಪದ ಅನ್ಪುಣಿ 3 ಜನ ಪಕ್ಕಡ ಬೇಲೆ ಬಾಯಿ ಬರಲ್ಲ ಅತ್ತ ಒರಿಯ ಪದ್ಯ ಬೈಕಿನ ಪದ ಏನ್ ಮಾತ ಮಲ ಮಲ್ಲ ಪದ್ಯ ಬರಲೇ ಎನ್ನ ಮಗಲ್ನ ಪದ ಅದು ಎನ್ನ ಸುನಂದ ಎನ್ನ ಮಗಲ್ನ ಅವು ಸುನಂದಲ ಬರೋಡು ಮೋನಪ್ಪನ ಮಗಳು ಎಂದು ಬರೋಡು ಅಂಚಂಚ ಪದ್ಯ ಮೋನಪ್ಪನ ಮಗಳು ಸುನಂದನ ಸೀಮಂತ ಅಂಚಂಚ ಬರಲಿ ಅಂಡೆ ಬೊಕ್ಕ ಮತ್ತೆ ಅರಿ ಬಾರು ಬೊಕ್ಕ ತಾರೈ ಇಂದೇನು ಮಾತ ಒಂಜಿ ಗಾಡಿ ದಿಂಜಾದು ಎನ್ನ ಮಗಳಿಗೆ ಉಂಡತಿ ಒಂಜಿ ಸಾಧಾರಣ ಒಂಜಿ ಈತ್ ಮುಲ್ಪಾಡ್ದು ಇಂಡೆ ಮುಟ್ಟದ ರಡ್ಡು ಬಲೆ ಬಂಗಾರದ ಐನ್ ಮಾತ ಕೊಣೋದು ಗತ್ತಡು ಬೋಡು ಓಪುನಿ ಏರು ಮೋತಿ ಮಾರು ಮೋಣಪ್ಪೆ ಬಣ್ಣದ ಸೋಪುಣ್ಣ ತೂಕದ ಜನ ಕಂಚ ಬಿಟ್ಟುನ ಅವು ಹೊರಗಾಣಿಕೆ ಹೊರಗಾಣಿಕೆ ಎಂಚಿನ ಬ್ರಹ್ಮಾಲಸದ ಹಸಿರುಗಾಣಿಕೆ ಹಸಿರುಗಾಣಿಕೆ ಬರೋಣ ಜವಂತು ಗಂಜು ಗಾಟು ಕುಕ್ಕು ಮಾತ ಕೊಡ್ದು ಆಲ್ನ ಒಂಜಿ ಎಂಚಿನ ಬಯಕೆ ಉಂಡ ಐನು ಮಾತ ನೆರವೇರಿಸದ ಒಂಜಿ ಮಾದರಿಯ ಈ ಸಮಗಟ್ಟು ಕಾರ್ ಬತ್ತೇರ್ಲ ಉಡುಪುಜಾರ ಇರು ಸುಲ್ಲಾರ ನಂದೆತ್ತಿ ಈಗ ದಾನೆ ಆತ ಅಮಸರ ಅಪ್ಪು ಯಾನ್ ಒಂಜಿ ಕಾರ್ ಬತ್ತನೇಟ ಒಂಜಿ ವೈದ್ಯರು ವೈದ್ಯರು ನಮಸ್ಕಾರ ಇರ್ನ ಆಪ್ತ ಸಹಾಯಕ್ಕೆ ಮದಿಮೆನೆ ಮದಿಮೆ ಮದಿಮೆ ಮದಿಮೆನೆ ಬಯಕೆದ ಬಯಕೆದ ಮದಿಮೆ ಇರು ಶ್ರೀಮಂತ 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 ಓ ಶ್ರೀಮಂತೇರು ಮಲ್ಲ ಮಲ್ಲ ಕಲ್ಯಾಣ ಮಂಟಪ ಮತ್ತ ಖರ್ಚು ಮಲ್ತು ಮಲ್ಪುಂಡು ಶ್ರೀಮಂತ ಓಕೆ ಈ ಪಾಪ ದಕ್ಕಲ್ ಮತ್ತ ಸೊಸೈಡ್ ಸಾಲ ಮಲ್ತು ಮಲ್ಪುಂಡು ಬೈಕೆ ಬೇರೆ ಆರು ಗೊತ್ತಾಜೇರಿಗೆ ಆರು ನಮ್ ಬೇರೆ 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 ಬಂದ ಬೇರೆ ಬಂಡ ಎನ್ನ ಬುಡಿದಿ ಇಲ್ಲಲತ್ತ ಎನ್ನ ಬುಡಿದಿನ ಅಮ್ಮೇರ ಅಪ್ಪನಾರ ಬೇರೆ ಕಾಸ ಕಾಸತ್ ಯಾನು ಬಯಕೆ ಹೊಡೆದು ಒಂಜಿ ಒಂಜಿ ವಾರ ಗುಡ್ದೆ ತೊಂದ ಹೆಚ್ಚೆ ಬಾಡಿಗೆ 30 ರೂಪಾಯಿ ದಿನಕ್ಕ ಇರುವಾಗ ಎಂತ ನಲ್ಪತ್ತು ಯಾರು ಬಂತು ಎಂಚಿನೇ ರೂಪಾಯಿಗೆ ನಮ್ಮ ಗುಜಿರ್ ದಾನಿ ಪುಡಿ ಎತ್ತಲ ಎಂಚಿನ ನಿಕಲ್ ಪಣ್ಣೆಗೆ ಆಲ್ ಒಂಜಿ ಪಂಡ್ರದು ಪೋಯಿ ಎಂಚಿನ ಮನ್ಪುನ ಎಂಚ ಮನ್ಪುನ ಕ್ರಮ ಉಂಡ ಅಮ್ಮೆ ಮಾತ ಬಾಡಿಗೆ ಎತ್ತಿಕೊಂಡ ಬೊಕ ನಿಕಲ್ ಬಾಡಿಗೆ ಕೇನ್ನಗೆ ಕೆನ್ನಗ ಹತ್ತು ಬನ್ ನೋಡಿರಿ ಬೊಕ ಬಾಡಿಗೆ ಎನ್ನ ಬುಡಿದಿನ ಅಮ್ಮೇರು ಓ ಸಮ್ಮ ಎನ್ನ ಸಮ್ಮಲ ಮೇರು ಒಂತಿ ಮಾರು ಮೋಂತಿ ಮಾರು ಮೊಂತಿ ಮಾರು ಮೊಂತಿ ಮೊಂತಿ ಮಾರು ಮ್ಯಾನರ್ಸ್ ಮ್ಯಾನರ್ಸ್ ಏ ಮ್ಯಾನರ್ಸ್ ಹೆಚ್ಚಿ ಮೋನೆ ಅಲ್ಪ ಮೋನೆ ಮುಲ್ಪನೆ ಮೋನಪ್ಪ ಮೋನಪ್ಪ ಈ ಒಂಜಿ ಪನ್ನಗ ಈ ಮದಿಮೆ ಬಯಕೆದ ಮದಿಮೆ ಉಂಡ ಒಂಜಿ ಖುಷಿ ಟಿಪ್ಪೋಡು ಅಲ್ಲ ನೊಟರಾಜ್ ಮರ್ಲ ಅದೇ ಈರ್ನ ಬುಡದಿನ ಬುದರ್ ಸುನೆ ಉಂಡ ಅಂದತ ಸುನೆ ಆತಾತ್ ಅದೇ ಅದೇ ಸುಣ್ಣ ಪೆರಂಜಿನ ಕುಕ್ಕುದ ಹೊಡಿಯವು ಸುನಂದ ಸುನಂದ Sunanda Sunanda ಅವು ಎಲ್ಲೇ ಮುಟ್ಟಿಟ್ಟಾಂಡ ಸುನೆ ಎಪ್ಪುಂಡು. ಅರೆ ಬಾರಿ ಕುಸಾಲ್ದಾರೆ. ಆ, ಬಾರಿ ಕುಸಾಲ್ದಾರೆ. ಕುಸಾಲ್ದ ಬಂಡ. ಸರ್, ಬತ್ತುಂಡು. ಏಕಲ ಕುಟುಂಬದ ವೈದ್ಯರು. ಸರ್ ಸರ್ ಬತ್ತೆ ಸರ್ ಬತ್ತು. ಸರ್ಬತ್ ಮಾರ ಸರಿ ಪಣ್ಣು. ಸರ್ ಬತ್. ಅಲ್ಲಿ ಪೊಗ್ಗುನ ಪಣಿಂಚನ. ಅಲ್ಲ ಪೊಗ್ಗುನ ಗಣೇಜಿ ಸ್ವಾಗತ. ರಡ್ಡುಂಡು. ಸರ್ಬತ್ ಬಂಡದ ಕುರ್ಜೇರ. ಬೆಚ್ಚ ಚೌ. ಸ್ವಾಗತ. ಅಲ್ಪ ಏರೆಲ್ಲ ಉಂತಾದಿಜಾರು. ಎಜಿನ ಮಾರೆ ಅಕ್ಲಿನ ಉಂತದೆ ಕಂಕನೆ. ಇಜ್ಜಿ, ಅಲ್ಪ ಎಂಕ್ಲ ಪೋಯರ. ಎಂಕ್ಲ ಓ ಸೀದಾ ಬಚ್ಚೋ ಅವಳು ಯಾರು ಉಳ್ಳೇರು ತುಲಾರ. ಪಚ್ಚದ ಹೆಜ್ಜೆ ಅಲ್ಪ ಮಂಜಲ್. ಪಚ್ಚದ ಹೆಜ್ಜೆ. ಓ ದೇವರ ಪ್ರಶಾಂತ್ ಎಂದು ಬಿಟ್ಟಾರೆ ಪಚ್ಚೊಂದು. ಓರಿ ಬೊಬ್ಬೆ ಆಡೊಂದು ಆಳ್ಸಾರ್ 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 ಅಂದು ಬೊಕ್ಕ ಅಂಬೇರಿ ಎಂಕ್ಲ ಮತ ಬೇರೆ ಮತ ಪೆದ್ಪುಣ್ಣ ಮತ ಪಂಡಿತರ ತಂಜೆ ಎಂಕ್ಲ ಸೀದಾ ಬತ್ತ ಐಕ್ ಮತ ಮರ್ದು ಬೇರೆ ಕೊರ್ಪು. ಏರೆಗ್ ಬ್ಯಾಲ್ ಸರ್. ಏರು ಉಂತು ಆಳ್ಸಾರ್ ಆಳ್ಸಾರ್ ಬಡಂತೆ. ಆ ಸರ್. ಆಸರ್ ಆಸರ್. ಇಜ್ಜಿ ನೆಟ್ ಆವರ ಸಾಧ್ಯತೆ ಉಂಟು ದಯಂಡ. ಉನ್ನಂದೇನ? ದಾಲ ಇಜ್ಜಿ ನೆಟ್. ಹೋಯ್ತೆ. ಅವು ಅಂಚನೆ ಎದುರೇ ಜೇರ್ದಿದ್ದಲ್ಲ ಬಂಜಿಗೆ ಸರಿ ಬರ್ತು ಉಂಡುಗಿಲ್ಲ. ತಿರ್ಗಲೆ. ಅವು ಅಲ್ಪಾಪುಗೆ ಅಲ್ಪಾಪನ ಬೇತೆ ಅವು ಕುರಿ ಕುರಿ. ಬಾಸೆ ಜನ ನಿಗ್ಲು ಬಯಕೆಗೆ ವೈದ್ಯನ ಅದು ಮೂಲ ಶಿಬಿರ ವೈದ್ಯನ. ಪ್ರಾಯದ ಅವಳ. ಅಂದ್. ಅದು ಎಂಕಲ್ನ ಕರ್ತವ್ಯ ಎಂಕಲ್ ಮಲ್ಪುವ. ಅಂದ ಬೈದಲ್ಲ ಅವು ಓ, ಓ, ಆಲ್ಸರ್ ಅತ್ತವು ಆ ಸರ್ ತುಳುತ ಶಬ್ದ. ಆ ಸರ್ ನಿಕ್ಕ ಗೊತ್ತಾನ? ಪಲ್ಸರ್. ಪಲ್ಸರ್ ಅತ್ಯ. ಅವು ಆಮ್ಲೇಟ್ ಇತ್ತು ನಾವು ಬಾಸ್ ಆ? ಓಡ್ತೀನಿ. ಎಂತ? ಆಮ್ಲೆಟ್ ಅತ್ತ ಆಮೇಟ್. ಆಯೆ ಸರಿ ಪಂತೆ ಇನ್ನು ಈರೆ ಲಗಡಿ ಆಯ್ ಎಂಕಾಯನ ಕೆಲಸ. ಅದೇ ಮಾಮು ಮಾಮು ಒಂದು ಏ ನಿಕ್ಕೆಂಚ ಮಾಮು? They ಮಾಮು ದೇರೆಲ್ಲ ಮಣ್ಣೊಲಿ. ಏರೆಲ್ಲ ಮಣ್ಣೊಲಿ. ಅಮ್ಮೆಂದು ಮಾತ್ರ ಎರಡು ಮೂರು ಜನ ಮಾತ್ರ ಬಂಡ್ರೆ ಅಪ್ಪನೆ. ಏರೇನು ಮತ್ತ? ಅಮ್ಮೆ ನೇಲಮ್ಮೆ ಸಿದ್ದಮ್ಮೆ. ಹಾ ಏನೇನು ಪಂಡ್ರ? ಮುಂಚೆ ನಮ್ಮಿಂದ ದೊಡ್ಡ ಇಂದು ದಾಚಮ್ಮೆ ನಿನ್ನ ನಿಕ್ಕ ದಾಚ ಅವಳು ಪಣ್ ಎನ್ನ ಮಗಲ್ಲ ಬಯಕೆ ಯಾನಿ ನಿಕ್ಕು ಸಿಟ್ಟುಲ್ಲೆ. ಎಂಕದಾಲ. ಆ? ಎಂಚಿನ ಇತ್ತಿಲ್ಲ ಪನೋಡು ಬ್ಯಾ. ಎಂಕ್ಲ ಒಣಸು ಹತ್ರ ಬೇರೆ ಬಂಡೇರಿ ಎಂಕಲ್ ಒಂಜಿ ಬಾರಿ ಮುಟ್ಟದ ಜನ. ಎಂಚ ಮೇರೆ ಇನ್ನ ಪುದ್ದಾರ್ ಒಂಜಿ ಮುರಾನಿ ಒಲ್ಲ ತೂಯ್ಲೆಕ್ಕ ನಿಂಗೆ ನಿಪ್ಪರ್ ಎಂಚ ಪುದ್ದಾರ್? ನರಹರಿ. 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 ಆ, ಮುಲ್ಪ. ನರಾರಿ ಅತ್ತ. ಅದು ಮೇಲ್ಕಾರ ಹಿಡ್ದು. ಏರ್ ಅವಳು ತೀರ್ಥ ರಡ್ಡು ಸರ್ಬತ್ತದ ಅಂಗಡಿ ಇತ್ತು ಐಂದ ಮಗರ್ತು. ಅವು ನರಾರಿ ಪರ್ವತದಲ್ಪ ಈ ಕರ್ಮುದ ನೀರ್ದ ಅಂಗಡಿ. ವೈದ್ಯೆ ನರಹರಿ. ನರಹರಿ. ಹಾ ಪೆದ್ಪಾವಣ ವೈದ್ಯ ನರಹರಿ. ಓ ಇಸ್ತ್ರಿ ತಜ್ಞೆ. ಇಸ್ತ್ರಿ ತಜ್ಞ ಅತ್ತೆ ಇಸ್ತ್ರಿ ತಜ್ಞ ಅಂದ ಕುಂಟುಗು ಬೆಚ್ಚೋರ್ದು ಸ್ತ್ರೀ ತಜ್ಞೆ. ಸ್ತ್ರೀ ಆ. ಸ್ತ್ರೀ ತಜ್ಞೆಯರು ಪಂಡ. ನರಹರಿ. ಹಾ. ಎನ್ನ ಬದರ್ ಗೊತ್ತು ನಾ ವಾಮನಿ ಐದು ಬೊಕ್ಕದ. ಏನರ್ದ ಬೊಕ್ಕದ ಅಂದೆ. ಆ, ಅಂದ, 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 ಅಂದ. నేను ಕಲ್ತೊಂದಿಲ್ಲ. ಮೇರೆ ನರಹರಿ ಈ ವಾಮನಿ. ಎಂಗ್ಲ ಬೇತೆ ಬುಕ್ ನನ್ನೋರು ಇಲ್ಲಿ ಏನಂತ ಬುಕ್ ಭಾರ್ಗವಿ. ಭಾರ್ಗವಿ ಐದೊಕ್ಕರಿ ರಾಮೇಂದುಲ್ಲಿ. ಅವತಾರ ಪುರುಷರು. ಕೃಷ್ಣೇಂದುಲ್ಲಿ. ನಿಖಲ ಸುರುಡ್ದೆ. ಭಾರ್ಗವ ರಾಮಕೃಷ್ಣ ಚ ಬೌದ್ಧ ಕಲ್ಕಿದ. ಯಾವ ಯಾವ. ಒಳ್ಳೆ ಭಾರ್ಗವಿ ಒಳ್ಳೆತ್ತೆ. ಆ ಇಜ್ಜಿ ಅಲ್ಪೊಳ್ಳಿ ಎಂಕ್ಲ ಇಂಚಿ ಬತ್ತಾತ. ಆ ಮಾನಸಿಕ ರೋಗದ ಬಗ್ಗೆ ಮಾತೊಂದು. ಭಾರ್ಗವೇ ಇತ್ತ ಇದು ಕಲ್ಪುಂಡ. ಭಾರ್ಗವಿ ಅದ ಪಂಚ. ಹಾ ನಾನೇ ಬರ್ರ. ಪಂಚ ಬಂಡೆ ಪಣ್ಣತ್ತೆ ಅನೆ ಎನ್ನ ಬುಡ್ ಅಗೆಲತ್ತೆ ಓ. ನಮ್ಮ ರಮೇಶ ಓ ರಮೇಶ ಐದು ಕಟ್ಟ ಅಂಚ ಅಂಚು ಕೊಡು ಚೀಪೆ ತಾವು ಕೊಡು. ಅವು. ಚಿಪ್ಪೆದ ಅನ್ಕೊಂಡು ಮಾತನ್ನು ತೊಟ್ಟಿರ್ಬಾರ್ದು ಕಟ್ಲಿ ತೊಟ್ಟಿರ್ ಕಟ್ಲಿ. ತೊಟ್ಟೆ ಕಟ್ಲಿ ಕೋರಿ ಕೋರಿ ಬುಡಿಯಾದ ಕೋರಿ ಬುಡಿಯಾದ. ಪದೇ ಪುದಿಪೆ ಓ ಬ್ಯಾಲಿ ಬ್ಯಾದ ತಾವ ಇದ್ದ. ಕೋರಿ ಕೋರಿ ಬುಡಿಯಾದ. ಕೋರಿ ಬುಡಿಯರ ಎಂಜಿನ ಮೂರು ಕೊಡ್ತಾ ಕಟ್ಟ. ಅವು ಸಯ್ಯಾಡು ಮೆಚ್ಚಿನ ಪೊನ್ನಾನ ಕಾಂಡ ಪಿದರ್ಪಾದ. ಅವು ಇಲ್ಲ, ರಾತ್ರಿ ಕೋರಿನ ಬುಡ್ದ ಕೋರಿ ಓಲೆ ಪೋತುನದು ದೇವರಿಗೆ. ಒಂಜಿ ಪೆರಡೆ ಟ್ಯಾಂಕಿ ನಿಂಚ. ಓ ಪೆರಡೆ ಟ್ಯಾಂಕಿ ನಿಂಚ ಸೊರಲ್ ತಿಂದ್ಬಿಟ್ಟು. ವೈದ್ಯರೇ ಲ್ಯಾಂಕ ಬದುಕುವರು. ಪೆರಟೆ ಲಾಕಿ. ಪೆರಡೆದ ಟ್ಯಾಂಕಿನತ್ತು ಪೆರಡೆ ಲಾಕಿ. ಉಂತಿ ಬೆನ್ ಕೆರ್ಪೆನ್ ಎಂಚಿನ ಉಂಡು ಚೀಪೆ ತಿಂದಿಂದ ತಾಳ್ಕೊಡು. ಚೀಪೆದನ್ ಮಾತ ಒಂಜೊಂಜಿ ಕೊರಿಯರ ದಿಂಜ ಜನ ಬಡ್ಚ ಅವು ತೊಟ್ಟಿಡ್ಬಾರ್ದು ಒಟ್ಟು ಕೊರಿ. ತೊಟ್ಟೆಡ್ ಮಾಡ್ದು ಒಟ್ಟು ಹೊರತು ಉಬಾರ್ದು ಮಾರ್ಲ. ಏರ್ ಬನ್ನಿ. ಬಳಸ್ಯರವು. ಉಬಾರಡುದು ನಂದಾರಡ್ಲ ಕೊರ್ಪೇರು. ಪಂಚ ಗೋಕರ್ಣಡ್ಲ ಕೊರ್ಪೇರು. ಅಂಚ ಈರ್ನ ಕುಟುಂಬದ ಸೋಮೇಶ್ವರಡು ಕೊರ್ತೀರಿ ಯಾನೊಂಜಿ ಪೋದಿತ್ತು ನಲ್ಪ. ಓ ಮಾರ್ಲಂದು ಬಯಕೆ ಮಾರೆ. ಹಾ ಬಯಕೆ ಬಯಕೆ. 5 ವರ್ಷದ ಬಂಜಿನ ಲಾಯ್ನಿ. ಓ ಐದು ನಮೂನೆದ ಚೀಪೆದುಂಡುಗೆ. ಹಾ ಹಾ 5 ವರ್ಷದ ಬೊಕ್ಕ ಅದೇ. I ಪಂಚವಾರ್ಷಿಕ ಯೋಜನೆ ನಮ್ಮ ಮರ್ಮಾಯನ 5 ವರ್ಷದ ಬುಕ್ಕ ಬಂಜಿನ ಲಾಯ್ನಿ ಅಂಚ ಖುಷಿ ಅಂಚ ಚೀಪೆದೊಬ್ಬರ ಎಲ್ಲ ಬತ್ತಾ ಇದೆ ಅಂಚ. ಕೋರಿ ಬೇರೆ ವೈದ್ಯರೇ ಕೋರಿ ಮಾತ ಬುಡ್ದಾತನ ಕಾಂಡೇನಿ. ಅವಲ್ಲೇ ಬಿಡು. ಅವಳು ಇಲ್ಲ ಅಲ್ಲಿ ತುಳಸಿ ಗಟ್ಟದ ಎದುರು ಮಾತ ಬುಡ್ದಾತನ. ಅಲ್ಲ ಪಣ್ಣ ಪೊಣ್ಣನ ಐತಾ ಅಂತ ಕೊಣತಿದ್ದಾರ. ಪುಣ್ಣ ಆಯ್ತಾ ಆವೊಂದುಲ್ಲ ಅಲ್ಲಿ. ಹಾ ಬೇಗ ಬೇಗ ಅಲ್ಲಿ ಬರಲಿ. ಅದು ನಿಖಿಲ್ ಕುಲ್ಲೆ ಮಾತ ಅವಳು ಅವಳು ಕುಲ್ಲೆ. ಮಂಡೆಗೆ ಜಲ್ಲಿ ಮಾಡ್ದಾರ. ಪಿಂಗಾರ್ ಪಿಂಗಾರ್ ಕಟ್ಟಿದಾರೆ ತರಕ್ಕೆ ಪಿಂಗಾರ್ ತರಕ್ಕೆ ಪಿಂಗಾರ್ ಕಟ್ಟಿದ್ದಾರೆ. ಪಿಂಗಾರ. ಪಿಂಗಾರ ಮಾರೆ. ಗಾರ. ಪಿಂಗಾರ್ ಪಿಂಗಾರ. ಜಲ್ಲಿ ಮಾಡ್ದಾರ. ಜಲ್ಲಿ ಪಾಡ್ದಿರ. ಜಲ್ಲಿ ಪಾಡ್ದ, ಒಂದು ಜಲ್ಲಿ ಒಂದು ಪಾಡ್ದ. ತಾರೋ ತಾರೋ ಒಂದಿತ್ತನು ಬೇರೆ ಬೇರೆ ಮುಜಿ ನಾಲ್ ಗಾಡಿ ಪೂರ ಕಡ ಪುಡಿಯರ್ ಅಂಚಿರ್ದು ಅಂಚೆ ಮುಳು ತಾರೋ ಒಂದಿತ್ತು ಅಂಚೆ ಕೋಡೆನೆ ವಂಡದ ಅಲ್ಪ ಜಲ್ಲಿ ಪೂರ ಪಾಡ್ದಾತನು. ಓ. ವಾ? ಆಯೋಗಿಂಚಲ ಮರ್ಲ ನಿಕ್ಲ ಮರ್ಲ ಬೇ. ದಾಯ ಬಂಡಾರ ಮಾಮು. ಜಲ್ಲಿ ಓ ಪೂತ ಜಲ್ಲಿ ಮಣ್ಣಾರು. ಮಂಡೆಗೆ ಜಲ್ಲಿ. ಇಂಚ ಒಂಜಿ ಎಂದು ಎಂಚಿನ ಪೆರಿಗೆ ಶೃಂಗಾರ ಮಲ್ಪಣಿಗೆ. ಸಿಂಗಲ್ ಮಾಡ್ನ. ಸಿಂಗಲ್ ಮಾಡ್ಪು. ಸಿಂಗಲ್. ಬೇ ಸಿಂಗಲತ್ತು ಸಿಂಗಾರ. ಶೃಂಗಾರ. ಶೃಂಗಾರ. ಚೈತ್ವಾಡ. ಎನ್ನ ನಿಖಿಲ್ ಫುಲ್ ಎವ್ಲ. ಬಲೆ ಜಲಜ ಓ ಜಲ ರಮ್ಯ ಜಲ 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 ಬಂಡಿದ ಅಜ್ಜಿ ಕಡಪುರ ಅಲ್ಲೇನೆ. ಸ್ವಲ್ಪ ಯಾರನ್ನೇ ತರ್ಪ ಸ್ವಲ್ಪ ಜಲ ಜನ ಅಲ್ಲೇ ತರ್ಪ. ಜಲ ಜನ ಈ ದಾಯ ಬೆಲೆ ತಾರ್ಪುಡಿ. ಒಕ್ಕ ಒಂಜಿ ವೈದ್ಯರೇ ಈ ಪೊಣ್ಣು ಜೋಕುಲು ಐತಾ ಪುಣದು ಪಂಡ ಈ ಬೆದ್ರ ಉಂಡಿಲ್ ಬೊಳ್ಳು ಹೋಯ್ಲೆಕ್ಕ ಆತಜಿ ನನ್ನಲ ಆಳು ನನ್ನಲ ಇಂಚ ಆತದ ಇಂಚ ತಿಕ್ಕ ಒಂದುಲ ಇಂಚ ಇಂಚಿನ ಇಂಚ ಮತ್ತೆ ತಿಕ್ಕವನು ಪೂ ಇಂಚಿನ. ಪೂ ಮತ್ತ ಆತಜಿ ತಯಾರ ಆತಜಿ ಅಲ್ಲ. ಬೆದ್ರಿಡು ಬೊಳ್ಳ ಉಂಟು ಕೆತ್ತ. ಬೆದ್ರಿಡು ಬೆದ್ರಿಡು ಬೊಳ್ಳೋಡು ಪೋಯಿನೆ ಅವು ಕೋಡೆಂಜಿ ತೂಯಿನೆ ಬೆದ್ರ ಬುಂಡೆಲೆ ಪೋಯಿನೆ ಅರ್ಧ ಸಂಕದ ಅಡಿಯೆ ಪೋಯಿನೆ ಅರ್ಧ ಸಂಕದ ಮೇಲ್ದೆ ಪೋಯಿನೆ ಬೆದ್ರ ಬುಂಡೆಲೆ ಅತ್ತಿ ಮಾತ ಓ ಬೋರ್ಡ್ ಐನ್ ಮಾತ ಬೆದ್ರಾಡು ಪೋಯಿನೆ ಅಂದು. ಯಾ ಸುಂದರಣ್ಣ ನಮಸ್ಕಾರ ಗುಳ್ಳೆ ಓಟಿ ಅಪ್ಪೆ ಓಟಿ ಅವು ವಸುಂಧರ ಅನ್ಲೆ ಕಾಣೆ. ವಸುಂಧರ ಅತ್ಯ. ಎನ್ನ ಮದಿಮಲೆ ಎನ್ನ ಸಗಮಲೆ ಪುಣ್ಯ ಭೂಮಿಗೆ பொழ்பு கனவலே என்ன மதிமலே என்ன சகுமலே புண்ணிய பூமிಗೆ பொಲ್ಪು ಕನವಲೆ ಎನ್ನಿನ ಕನಲು ಸತ್ಯ ಮಲ್ತಲೆ ನಂಬಿನ ದೇವರೇ ಮೈಮೆನು ತಿರಿಯಲೆ ಮಲ್ಲ ಪಜ್ಜದೀದಿ ನಡಪು ಗೆಲ್ಮೆನದ ಸಿರಿಯೇ ಯಾನೆ ಮದಿಮಾಯಿ ಅಪ್ಪೆ ಪಂಪಿ ಪುಣ್ಯ ಪಡೈ ಬಾಲಿ ಉಪ್ಪು ರಂಗ ಕಲ್ತ ಇಲ್ಲ ಬೊಳ್ಪುಯಿ ಅಪ್ಪೆ ಪಂಪಿ ಪುಣ್ಯ ಪಡೈ ಬಾಲಿ ಒಪ್ಪು ರಂಗ ಕಲ್ತ ಇಲ್ಲ ಭಾಗ್ಯುಯಿ ಒಪ್ಪು ರಂಗ ಕಲ್ತ ಇಲ್ಲ ಭಾಗ್ಯಯಿ ಒಪ್ಪು ರಂಗ ಕಲ್ತ ಇಲ್ಲ ಭಾಗ್ಯಯಿ ಎನ್ನ ಬಾರಿ ಇಲ್ಲ ಭಾಗ್ಯಯಿ. ನಿಖಿಲೆ ದುಂಬೆ ಪಂತ್ವರ್ನ ಎನ್ನ ಬೊಡೆದಿನ ಬಯಕೆ ನಾನು ಕಂಕನಾಡಿ ಹೌದೇನೆ. ಇಂದು ಸಾವ ನಿಖಿಲ್ಲ. ಇದಾಯ್ತು. ಎನ್ನ ಬೊಡೆದಿನ ಬಯಕೆದ ಸಂಭ್ರಮ ನಿಖಿಲ್ ವೈದ್ಯರು ಒಂದೇ ಮರ್ಲೆರ್ ಲೆಕ್ಕ. ಅಣ್ಣ ಮರ್ಲೇರ್ಲೆ ಖುಷಿ. ವಿಷಯ ಗೊತ್ತುಂಡೆ. ಹಾ. ಬಂಜಿಡುಪ್ಪುನ ಎಂಚಿನವು ಬಾಲೆ. ಬಂಜಿಡು ಬಾಲೆಪ್ಪುನೆ ಪಾಲೆಪ್ಪುನತ್ತು ಗೊತ್ತಾಗುತ್ತೆ. ಬಾಲೆ ಬಂಡ ಏರಿಯೆ. ಏರಿಯೆ. ದೇವೇರಿಯೆ. ದೇವೇರ್ ಗೊತ್ತು. ದೇವೇರನ್ ಬಣ್ಣಗ ಒಂಜಿ ಎದ್ಕೊನುಡ್ಚ. ವೈದ್ಯರ್ ನಕಲು ಇತ್ತ ಇಂಚಿಪ ಕಾನೂನು ಮಂತುದಿನಿ ಎಂಚ. ಎಂಚ? ವೈದ್ಯರ್ ನಕಲ ಮೇಲ್ಗ್ ರೋಗಿಲವಾಡು ರೋಗಿಲ್ ನಕಲವಾಡು ಮೇಯ್ಕ್ ಕೈ ಪಾಡ್ರೆ ವಳ್ಳಿ. ಅಂದು. ಇಂಬೆ ವೈದ್ಯರ್ನ ಸಹಾಯಕ್ಕೆ ಎನ್ನ ಮಿತ್ತು ಕೈ ಕೈ ಪಾಡ್ರೆ. ಬಾಡ್ನತ್ತು ನಿಖಿಲ್ ತೆರಿಯೋ ನೋಡು ಬಂಜಿದೊಲೈ ಬಾಲೆಪ್ಪುನು ಬಾಲೆಪ್ಪುನು. ಲೇ ಬಂಜಿದೊಲ ಇಪ್ಪುನ ಬಾಲೆ ಬಂಡ ಎಂಚ ಆವೆ ಮಣ್ಣದ ಮುದ್ದೆದೆಲಕ ನಮ್ಮ ಎಂಚಿನ ಪಿದ ಹಿಡ್ದು ಪಂಪ ಪ್ರತಿಯೊಂದಿಲ ತೆರಿಯುಂಡು ಅಂಚ ಇಪ್ಪುನಗ ಬಾಲೆಗಿತ್ತ ನಮ್ಮ ನಲಿಪುನವು ಪಾತ್ರ ಮತ್ತ ಕೇಣ್ಣಗ ಬಾಲೆಗೆ ಖುಷಿ ಆಪುಂಡು ಗೊತ್ತಾಂಡತೆ. ಎಲ್ಲಂಜಿ ದಾಂಡಿ ಇರ್ ಪಟಕ್ಕ ಪೋಯಾರು ಇರ್ನ ಜಾಗಗೊಂಜಿ ಜನ ಬೊಡ್ಚ ಏರಿ ಅಪಗ ಬಾಲೆ ತೆಲ್ತೊಂದು ತೆಲ್ತೊಂದು ಬರ್ಪುಂಡು. ಬಯಕೆದಾನಿ ಎಂಕ್ ಸಾಪ. ಸೀರೆ ಗಂಡಲ ನಲಿಪೆರ ಗೊತ್ತಿಪ್ಪಂದು ಬಾಲೆ ನಲಿಪೊಡಿ ಎಲ್ಲ ನಲ್ತೊಂದು ಬರ್ಪುಂಡು. ಪಕ್ಕ ಐಕೆ ಪನ್ಪುನೆ ಬಂಜಿಡ್ ಬಾಲೆಪ್ಪುನ ಬಂಜಿನಕ್ಲು ದೇವೇರ್ನ ಭಕ್ತಿ ಗೀತೆಗೆ ನೋಡು ಹೆಚ್ಚಾದ ದೇವೇರ್ನ ಆಟ ತೂವೊಡು. ಆಟ ತೂವೋಡು ಆಟ ಮತ್ತ ತೂಪುನಿ ಕೆಲವು ಆಟನೇ ತೂವೊಂದುತ್ತನಗೆ ಬಂಜಿನಕ್ಲು ಪುನಗ ಬಾಲೆ ಎಲ್ಲಿ ಬುಲ್ಪುನಗ ಕಾಲಿಂದ ಆಟದ ಪದಕ್ಕೆ ಅಂದ್ರೆ ಮನಿ ಮನೆಗೆ ಜೆಪ್ಪುಂಡು. ಚಿಟ್ಟಿಸ್ ಎಂತ ಅಂದಿಗೆ ಬ್ಯಾಟ್ ಅವು ವಿಷಯ ಅಂದಿಗೆ ಒಂಜಿ ಬೊಡೆದಿ ಬಂಜಿನಾಲ ದುಪ್ಪುನಗ ಬಾಲೆ ಬಂಜಿದ ಉಲ ಇಪ್ಪಿನ ಪೊರ್ತುಡು ಪಿದೈ ಎಂಚಿನ ಮಾತ ಆ ಒಂದು ನೈನು ಸೂಕ್ಷ್ಮವಾದ ಕೇನೊಂದು ಬೊಕ್ಕ? ದುಂಬು ಆನಿ ಪುರಾಣೋಡು. ಯಾನ್ ಕೇನೊಂದಿತ್ತೆ. ಪುರಾಣೋಡ. ಹತ್ತು ಎನ್ನ ಅಪ್ಪೆನ ಬಂಜಿಡಿಪ್ಪುನಗ. ಏಕೇನೊಂದು ಸಾಲ ಏನೊಂದಿಲ್ಲ. ಗಂಗಾಸರತ್ತ. ಗಂಗಸರಕ್ಕೇನೊಂದಿತ್ತಿನ ತೌಪಿದೈ ಬತ್ತಿಕ್ಕೇನೊಂದು. ಆಣಿ ಅಭಿಮನ್ಯು ಸುಭದ್ರಡ ಅಭಿಮಾನಿ. ಅಭಿಮಾನಿ ಅತ್ತ. ಅಭಿಮಾನಿ ಅಭಿಮನ್ಯು ಸುಮಾರು ಉಲ್ಲೇರನ್ನ ಎಂಕ್ಲೆಗ್ ಉಲ್ಲೆ. ನಿಖಿಲೇನ- ಎಂಕ್ಲೆಗ್ ಸಾವಿರ ಗಟ್ಲೆ ಅಭಿಮಾನಿ ಉಲ್ಲೆ. ಅಭಿಮಾನಿಗಳ ಸುದ್ದಿ ಬಾತ. ಅಭಿಮಾನಿಲ್ನ ಸುದ್ದಿ ಬಾತ. ಅಭಿಮನ್ಯು ಪುರಾಣೋಡು ಅಭಿಮನ್ಯು ಸುಭದ್ರೇನ ಬಂಜಿದ ಉಲ ಇಪ್ಪಿನ ಪೊರ್ತುರು ಕೃಷ್ಣದೇವರು ಕತೆ ಬಣ್ಣಾಗ ಅಭಿಮನ್ಯು ಅಂದು ಅಂದು ಹೂಂಕುಟ್ಟಿನಿಗೆ. ಈ ಏರಿಯಾ ಮುಳಿ ಏರಿಯಾಗ ಪುರಾಣ ಗೊತ್ತು ಮಂಗೇರ್. ಈಜ ಅವ್ರ ಅಡ್ಡೆಗಳ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ. ಗೊತ್ತಿಜ್ಜಿ. ಆ ಜನ ಆ ಜನ ಎಂಕೆಲ್ನ ಎದುರು ಬತ್ತದ ಮಲ್ಲ ಜನ ತಲೆಕ ಅಭಿಮನ್ಯುನ ಕತೆ ಅನ್ಬಿಡ ಎಂಕ್ಲೆಗ್ ಐತ ಉಳ ಹಿಡಿತನ ಒಂದು ಎಲು ಮೂಲೆ ಪೂರ ಗೊತ್ತುಂಡು ಗೊತ್ತುಂಡರಿ. ಆ ತೌಳ ಸೈಂಧವಡ ಅಭಿಮನ್ಯುನ ಕತೆ ಆ, ಸರಿ, ಅದು. ಸೈಂಧವ ಲವಣ. ಅಜ್ಜ ಬತ್ತ ಕತೆ ವೈದ್ಯರೇ. ಇಂದು. ಎಂಚಿನ ಬಾರಿ ಖುಷಿ ಆದ್ಮೇಲೆ ಲೋ ಫಿಂಗರ್ ಕಟ್ಟುತ್ತಿದ್ದಾರೆ, ಫಿಂಗರ್ ಕಟ್ಟುತ್ತಿದ್ದಾರೆ. ಪಿಂಗಾರ ಅತ್ಯ. ಪಿಂಗಾರ. ಪಿಂಗಾರ. ಫಿಂಗಾರ. ಎಂಕಲ ಇಂತ ಇಂಚನಿ ನಕಲ ಬದಲಾವಣೆ ಮಾಡ್ತಾರೆ. ಪಿಂಗಾರ ಪುರ ಕಟ್ಟುನ ದುಂಬು ಇತ್ತೆ ಪುರ ಪೊಣ್ಣುಲು ಮಂಜಲ್ ಬಾಜಿ ಮಂಜಲ್ ಪಾಡ್ದನ. ಪಾಡ್ದಿನ ಅತ್ತ ಕಣ್ಣು ಬುಡದಿನ ಈರ್ನ. ಅಂಚ. ಪಂಡ ಮುಟ್ಟ ತೆಗೀರಿ. ಮುಟ್ಟ ಅದನ್ನ ಅತ್ತ ಮಾರ ಮುಟ್ಟ ಇದೆ. ಇತ್ತೆ ನಾನು ಬಲಸ್ಲೆಯ. ಬಲಸೆರುಂಡು ಮಾರ ಇನ್ನ. ಬಲಸ್ಲೆಯ ಕೊಡಿರೆ ಕೊಣಲೆ. ಬಂಜಿನೊಳಗೆ ಬಯಕೆ ಬಲಸದು. ಅಂದ. ಐದು ಕಂಚಿಂಚು ನಾಲ್ ಇಲ್ಲೇ ಜೋಕ್ಲಿನ ಕುಳ್ಳಾದು. ನಾಲ್ ಕುಲ್ಲ ಎಂಚಿನ ಭಜನೆ ಅಣಿಯರುಂಡ ರಡ್ಡೇನು ಕುಲ್ಲ. ಎಂಕಲ ನಾಲ್ ಜೋಕುಲು ಅಟೊಟ್ಟುಲ್ಲ. ಅಟೊಟ್ಟು ರೈಟ್ ರಡ್ಡೇಟ್ ಗೊಬ್ಬಲಿ ಗೊಬ್ಬದು. ಅಂಚಲ ಜೋಕುಲೆ ಬೋರ್ಡ್ ನಂಡ ಏನಾನು ಜಕ್ಕೆಲ್ಲು ಕುಲ್ಲ ಅದು ಒಂಜಿ ಕೆತ್ತಿಗೊರ್ಲು. ಅಂದಣ್ಣ ಆ ಈ ಕೆತ್ತಿ. ಕೆತ್ತಿ ನೋಡು. ಕೆತ್ತಿಯದಿಂದ ನಾವಲ್ಲೆಜ್ಜೆ ಬಾಕಿದೆಲ್ಲ ತೆತ್ತಿದ್ದಾರೆ. ಜೋಕ್ಲಿನೇ ರಡ್ಡೇನು ಗೊಬ್ಬಲಿ. ಗೊಬ್ಬಲೆ, ಗೊಬ್ಬದು. ಗೊಬ್ಬಲೆ, ಗೊಬ್ಬದ ಗೊಬ್ಬದು. ಗೆದ್ದಿನ ರಡ್ಡೇನು ಕುಲ್ಲಲೆ. ಅಂಚತ್ತೆ ತುಳುನಾಡು ಒಂಜಿ ಕ್ರಮ ಉಂಡಂಚ. ಅವು ಬಂಜಿನಾಲಿಗೆ ಬಲಸನಂಚಿನ ಆ ತಿಂಡಿಲಿನ ಮಾತ ಜೋಕುಲಿಗೆ ನಮ್ಮ ಕೊರಿಯರೆ ಬಲ್ಲಿಗೆ ಆ ಜೋಕುಲಿ ಒಯ್ಯಿನ ಕೈ ಪಾಡ್ದು ತಿಂದ ಅವು ಐಕೆ ಇಷ್ಟ ಉಂಡು. ಇಷ್ಟ ಉಂಡು. ಅವು ಮನಸ್ಸಿಗೆ ಸಮಾಧಾನ ಅಂದಲೆ. ಅಂಚೆ ಈರು ಜೋಕ್ಲೇನ್ ಪೂರ ಕೈವಾಡ್ರ ಬುಡ್ಡಿಯಾರನ ಇರೇ ಕಷ್ಟ ಉಂಡು. ಆ ಅವಳಂದು ಪೂರ ಇರೇಕೆ ಕೈವಾಡು. ದಾದ ಗೊತ್ತು ನಿನ್ನ ಪಂಜಿನಕ್ಲಿಗೆ ಬೋಡೈನ ತಿಂಡಿ ಮಾತ ಬಳಸುನ ಕ್ರಮ ಎಂಚಿನ ಗೊತ್ತುಂಡು. ಕಡಲ್ಗೆ ಪೋಯಿನ ಮೀನು ಬತ್ತುನೈ, ಕಾರಿಗೆ ಪೋಯಿನ ಮುರ್ತೆಗೆ ಪೋಯಿನೈ, ಪೆದ್ದೆರೆ ಪೋಯಿನ ಪುಂಜು ಪಿರಾಕ್ಲು ಬರ್ಪೇರು ಪನ್ಪುನವು ನಿಗಂಟೆಜ್ಜಿಗೆ ದೇವೇರೆ ನಿಗಂಟು ಮಲ್ಪಂದಂಚಿನ ವಿಷಯ ಪಂಡಾವು. ಅಂಚ ಇಪ್ಪುನಗ ಅಕ್ಲಿಗೆ ಎಂಚಿನ ಮಾತ ಆಸೆ ಉಂಡು, ಐನು ಮಾತ ಅಕ್ಲಿಗೆ ಒಂಜಿ ಒಣಸ್ಸು ಮಲ್ಪದ ಒಂಜಿ ತಿನ್ಪಾದ ಅಕ್ಲೇನು ಕಡಪುಣ್ಣೊಂದು ಕ್ರಮ. ನನಲ ಒಂಜಿ ನೆಂಚಿನ ಮಂಡ ಬಜ ಬಯಕೆ ಮಾತ ಪಾಡ್ಜಿನ ಅಂಡ ಬೊಕ್ಕ ತಿಕ್ಕನ ಜೋಕುಲು ತಿಕ್ಕನ ಮಾತ ಇರ್ಲೆಕಣಿ. ಬಯಕೆ ಬಯಕೆ ಅಲ್ತಿಜನ ಕೆಬಿ ತೋರ್ನು ಜೋಕುಲು. ಕುಪ್ಪಿಡ್ತೀನಿ ಪರ್ಪುನು ಹತ್ರ ಇದು ಕುಪ್ಪಿದ ಬೂಚಿನ ನಿಂಗೆ ಬಾಗ ಅಂಚ ಅಂಚ ಮತ್ತ ಕ್ರಮ ಕ್ರಮ ಅವು. ಅಂದ ಹಿರಿಯಾಕಲು ಮಲ್ತಿನ ಕಟ್ಟಲೆ ನಮ್ಮದೇ ಇದು ಬಿಡ್ಪಿನಿ ಅತ್ತ. ಮೂಲೆ ಅಣ್ಣ ಹಿರಿಯಾಕ್ಲು ಮಲ್ತು ಪಾಡ್ನೆ ನಮ್ಮ ವಿಮರ್ಶೆ ಮಲ್ಪೆರತ್ ಇತ್ತೆ ಒಂಜಿ ಅಂಗಿ ಬೊಳ್ಳುದೇರು ಹಿರಿಯಾಕ್ಲು ಅಂಗಿದಾಯಿ ಇಂದೆ ಇಂತ ಎಡತ್ತ ಬಿಡಿಟ್ಟು ಗುಬ್ಬಿಲ ಬಳತ್ತ ಬಿಡಿಟ್ಟು ಬಳತ್ತ ಬಿಡಿಟ್ಟು ಗುಬ್ಬಿಲ ಎಡತ್ತ ಬಿಡಿಟ್ಟು ಗುಬ್ಬಿ ದೊಟ್ಟೆಲದ ಇರ್ದಾಯಿ ಬಳತ್ತ ಕೈಕ್ ತ್ರಾಣ ಹೆಚ್ಚ ಗುಬ್ಬಿ ಪಾಡಿಯರ್ ದೆಪ್ಪೆರ ಸುಲಭ ಪನ್ಪುನ ಉದ್ದೇಶ ಅದುಪ್ಪು. ಕಿಸೆ ತುಳಿ ಎಡತ್ತ ಬಿಡಿಟ್ಟು ಕಿಸೆ ಬಳತ್ತ ಕೈ ಪಾಡ್ದು ದೆಪ್ಪೆರ ದಿಯರು ಸುಲಭ ಆಪುನ ಉದ್ದೇಶ ಅದುಪ್ಪು. ಆದಿಪ್ಪು. ಹಿರಿಯಾಕ್ಲು ಒಂಜಿ ಅಂಗಿ ಬೊಳ್ಳುನಗನೆ ಆತ ಆಲೋಚನೆ ಮಲ್ತದೇರು ಒಂಜಿ ಬಯಕೆಡ ಮದಿಮೇಡ ಮಲ್ಪುನ ಇದು ಏತ ಆಲೋಚನೆ ಮಲ್ತದ ಪೇರ್ ಅದೇ. ಬಹುಶಃ ನಿನ್ನ ಈ ಸೂತ್ರ ಎಂಕ ಅನ್ವಯ ಆಪುಜಿ. ಎನ್ನ ಮಾತೆಗಳ ಎಡತ ಕೈಯವ. ಅಂದ ಅವು ಈರ್ನ ತಪ್ಪಣ್ಣ ಹೆಚ್ಚಿನ ಅಂಶ ಈರ್ನ ಹಿರಿಯಾಕ್ಲು ಚೂರು ಎಡವಟ್ಟು ಮಲ್ತುಪ್ಪೋಡು ಅಂಚೆ ಎಡತ್ತ ಕೈ ಜೋರು. ಆ ಎನ್ನ ಕಿಸೆಡ್ದು ಕಾಸು ದೆಪ್ಪುಲ್ನ ಎಡ್ತ. ಸಾಕು ನಡೆ ಬಿಡ್ಲೆ. ನಡೆ ಬಿಡಿಯರಿ ದರ್ಶನ ಉಂಟು. ದಾದ ವಲಸೆಯರ್ ವಲಸರಿ ಇಲ್ಲ. ಇಂಡಿ ಇಂಡಿ ಇನ್ನೊಂದು ಆಸೆ ಉಂಟು. ಕುಡಲನ ಅಂದು ಕುಡ್ಲಡ. ಕುಡ್ಲಡತ್ತು ಕುಡಲ. ಏ ಕುಡ ಕಡಲು ಹೋಗೋಣ. ಕುಡ ಕಡಲ್ ಗುಜ್ಜಿ ಕಡ ಫ್ರೂಟಿ ಮಾರಿ ಯಾನ್ ಬದುಕುದು ಬತ್ತು ನೀವು ಮಲ್ಲೆ. ಅಂಚ ಹೌದಾನ ಆರು ಮೀನು ಬತ್ತುನಾರು ಗುರ್ತೈತನೆ ಇರ್ತದ ಒಂಜಿ ಬಂಗುಡಿನ ಪೊಣ್ಣು ಬಂಗುಡಿನೇ ನಾಡ್ದು ಗುರಿಯರು ಇಜಿಂದ ಕುಡಗಡ ಪುಡಿ ಅಂದಾಂಡ ಬಂಗುಡತ್ತಿ ಎನ್ನ ಪುಣಾನೆ ಬರೋಣ. ಪನಪೆ ಸುನಂದಾ ಪನ. ಅವು ಅಂಚತ್ತಿ. ಓ. ಎಂಕ್ ರಡ್ಡು ಜನ ಇಂಚ ಉಂತದು ಒಂಜಿ ಚಿತ್ರ ದೆಪ್ಪೊಡು ಒಂದು ಆಸೆ ಎಂಕ್. ಏನ್ ರಡ್ಡು ಜನ ಚಿಟ್ಟಿ ಹುಡುಗ. ಚೆತ್ತಿ ದೀಪನ ಅತ್ಯ. ತುಂಬೆ ಉಂಟು. ಓ ಯಾ, ಭಾವಚಿತ್ರ. ಸೆಲ್ಫಿ ಸೆಲ್ಫಿ ಮಾತ ಸೆಲ್ಫಿ. ತೆಲ್ಪಿ. ಸೆಲ್ಫಿ. ಒಟ್ಟುಗು ಸೆಲ್ಫಿ. ಆವ್, ಆವ್, ಆವ್. ನಿನ್ನ ಆಸೆದ ಆಸೆದಲ್ಲೇ ಕೋಣೆ ನೋಡಪ್ಪ. ಬತ್ತನದ? ಬಲ ಬಲ ಶಾನತ್ತ. ಮಾತೆಲ್ಲ ಒಣಸು ಪೂರ ಮಲ್ಪುಲೆ ಒಣಸು ಮಲ್ಪಂದ ಏರ್ಲ ಪೋಯರ ಬಲ್ಲಿ. ಬಟ್ಟಲ್ಡ ಇರೆಟ್ಟ. ವಾ ಬಟ್ಟಲ್ಡ ಇರೆಟ್ಟ. ಕುಳ್ಳು ನಕಲಿಗೆ ಕುಳ್ಳುದು ತಿನ್ಪಿನ ವ್ಯವಸ್ಥೆ, ಉಂತು ನಕಲಿಗೆ ಉಂತುಂದು ಕುಳ್ಳು ತಿನ್ಪಿನ ಗಟ್ಟಿ ವ್ಯವಸ್ಥೆ. ವ್ಯವಸ್ಥೆ ಉಂಟು. They ಕುಳಿ ಪ್ರಾಯದಾಗಲೇ ಬರೋ ಕುಳ್ಳದು ಬಲಸಗ ಜವನಿರು ನಟೊಂದು ಬಾಡ್ ಅದ. ನಟ್ಟು ನಟ್ಟೊಂದು ಬೋಂಡು ನನ್ನ ಅವು ಅಪ್ಪ ಎಡ್ಡೆ ಆಪುಜಿ. ಬಟ್ಟಲ್ ಹತ್ತೊಂದು ಬೇ. ಅವು ಅವು ನಟ್ಟಿಯರ್ ಎಡ್ಡೆ ಆಪುಜಿ ಏನು ಆ ಮರಿಯಲೊಡ್ಲ ನಟ್ಟು ನೆರಕಲೊಡ್ಲ ನಟ್ಟು ಅವು ಎಡ್ಡೆ ಆಪುಜಿ ಅದಕ್ಕೆ ಅದೇ. ಮರಿಯಲ್ಲ ರಡ್ಡು ಕೊಡ್ತಿಲ್ಲ ನಟ್ಟನ್ನು ಕೊಡ್ಸಿ ಒಂಜಿ ಕೊಡ್ತು ನಟ್ಟಲ್ಲ. ಇತ್ತೆ ಎಂಕ್ಲ ಎಂಕ್ಲೆ ಮಾತ ಕುಳ್ಳುದು. ಕುಲ್ಲುದ. ಕುಳ್ಳುದು. ಕುಳ್ಳೆ. ಕುಳ್ಳುದು. ನಿಕುಲು ನಟ್ಲೆ ನಿಕುಲು ನಟ್ಲೆ. ಅದು ಎಂಕ್ಲು ಎಂಕಾಪುಜಿ ಅಲ್ಲಿ ಪ್ರಾಯದ ಆಯ್ತು ಎಂಕ್ ನಟ್ಟಿರ ಆಪುಜಿ ಎಂಕುಲು. ಪ್ರಾಯದಕ್ಲೆ ಹೆಚ್ಚ ನಟನ. ಹೆಚ್ಚಾವು ಚಗದಲ್ಗ ಇಂದು ಬಾರ್ದಿರ್ತಾವ ಬಟ್ಟಲ್ದಾವ. ಬಾರ್ದಿರೆ. ಬಾ ಅರ್ಧ ಇರೆ ಬರ್ಚಿ. ಓ ಓ ಬಾರೆದಿರೆ. ಬಾರೆದ ಇರೆ. ಬಾರೆದಿರೆ. ಬಾರೆದಿರೆ. ಬಾಳೆ ಎಲೆ. ಬಾಳೆಲೆ. ಬಾಳೆ ಎಲೆ ಇತ್ತು, ಬಾಳೆ ಎಲೆ. ಬಾಳೆ ಎಲೆ. ಬಾಳೆ ಎಲೆ ಬಂದ ಬಾರೆದ ಇರೆ. ಬಾರೆದಿರೆ. ಬಾರೆದಿರೆ ಬಾರೆದಿರೆ ಬಣ್ಣ ಬಾಳೆ ಎಲೆ. ಎಂಕ್ ಬಚ್ಚೊಂದುಂಡು ಏತು. ಓ, ಇಲ್ಲ ಕಣೆ ಮಗ, ಬಾಳೆ ಎಲೆ, ಬಾಳೆ ಎಲೆ. ಏನನೊಂಜಿ ಕುಲ್ಲಾದ್. ಆನಪೆ. ಆನಪೆ. ಮಾಮನೆ. ಏಯ್! ಯಾರು ನರಹರಿ. ಮೋಂತಿಮಾರು ಮೋಣಪ್ಪನ ಪುಳ್ಳಿ. ಅಂದೋ, ನಾನು ನಿನ್ನ ವೈದ್ಯ ಅಲ್ಲ. ಗುರ್ತಾಂಡ ಯಜನ ಇಜ್ಜಿ ನಮ್ಮ ಕುಟುಂಬದ ವೈದ್ಯರಾರು. ಓ ಆರು ದುಂಬು ಸಪೂರ ಇತ್ತಿರತ್ತೆ. ಇತ್ತ ಧರ್ಮದ ದಿಕ್ಕದ ನಮ್ಮನೆ ಆಗ್ತೀನಿ. ಇತ್ತೆ ಎಲ್ಲೆ ಬಲೇರು ಎಲ್ಲೆ ಬತ್ತದು ಬೇರೆ ಬತ್ತದು ಈರ್ ನಾವು ತಯಾರಿನೊಂಜಿ ಲೆತ್ತೊಂದು ಬತ್ತದು ಒಂಜಿ ಪರೀಕ್ಷೆ ಮಾತ ಮಲ್ಪದ ಬೇರೆ ಮಾತ ಬರೆದು ಕೊರ್ಪೇರು ಮತ್ತೊಂದು ಸೀದಾ ಅಂಗನವಾಡಿಗೆ ಬೋಡು ಒಕ್ಕಾಕಲ್ ಬರ್ಪೇರತೆ ಆಶಾಕ್ಕನಕ್ಲೆ ಆ ಚಕ್ಕನಕ್ಲತ್ಯ ಏರಿಯಾ ಈ ಬಣ್ಣ ಸೀರೆ ಈ ಬಣ್ಣ ಸೀರೆ ತುತ್ತ ಬರ್ಪೇರು ಆಸಕ್ಕನ ಆಕಲ್ ಡೈರಿ ಅವು ಕೊರಡು ಬೇರೆ ಬರೆದು ಕೊರ್ನೇನು ಕೊರ್ದಾನ ಬುಕ್ಕೇರಿ ಅಂಗನವಾಡಿ ಬೇರೆ ಬೇರೆ ಅಂಗನವಾಡಿ ತೆತ್ತಿ ತಿಕ್ಕೊಂಡು ಇರೆಗೆ ಸಕ್ಕರೆ ತಿಕ್ಕೊಂಡು ಇರೆ ಸಜ್ಜಿಗೆ ತಿಕ್ಕೊಂಡು. ಬೆಲ್ಲ ತಿಕ್ಕೊಂಡು ತೆತ್ತಿನ ಈರೆ ತಿನ್ಪುನತ್ತು ಆರೆಗ್ ಕೊರಡು ಗೊತ್ತಾನತೆ ನಿಕ್ಲೆಗ್ ಇಸಯ ಗೊತ್ತುಂಡ ದದೆ ಇತ್ತೆ ಅಲ್ಲು ಬಂಜಿನಲಾಯರ ಕಾರಣಲ ಎನ್ನ ಅವ್ವೆ ಧರ್ಮೊಡ್ಗು ಅಂಗನವಾಡಿಡು ಸಕ್ಕರೆ ಬೆಲ್ಲ ಮಾತ ತಿಕ್ಕೊಂಡತ್ತ ಐಕು ಬಡದೆ ಓ ಅವತ್ತು ತಾಯಿ ಚೀಟಿಯಿಂದ ನಮ್ಗೊಂಜಿ ಸೌಲಭ್ಯ ಕೊಡ್ತುಂಡು ತಾಯಂದಿರ ಇನ್ನು ಮಲ್ಪವಡು ಮಲ್ಪ ಸೈಪುನ ಚೀಟಿಂದ ತಾಯಿ ಅಮ್ಮ ತಾಯಿ ಸಾಯಿ ಆಯ್ತು ತಾಯಿ ತಾ ತಾ ತಾಯಿ ಚೀಟಿ ಐದು ಮಲ್ಪವು ದಯಮಂಡ ಅವು ಏತು ಮಲ್ಲಾಗ್ಲ ಪಾಪದಾಗ್ಲ ಲೆಕ್ಕತ್ತವು ಬಂಜಿನಾಲೇನು ಐಕ್ ಬೋಡ್ತಲೆ ಐಟ್ ಪೂರ ಬರೆದಿಪ್ಪುಡು ಮಾತ ವಿಷಯ ನಮ್ಮ ಇನ್ನು ಅನುಸರಣೆ ಮಲ್ಪಡು ಅನುಕರಣೆ ಮಲ್ಪಡು ಹೌದು ಆಯ್ತು ಅಪ್ಪಣ ಮೇರೆ ಕಂಬೇರು ಪಂಡಿನು ಪಂಡಿತರು ಪಂಡಿನು ಇಲ್ಲ ಊಲ ಕಮ್ಮಿ ಪಂಡಿತರೆ ವೈದ್ಯರೇ ಈರು ಆ ವಿಷಯಡೊಂಜಿ ಇಟ್ಲ ರಾಜಿ ಮಲ್ತಂಡ್ರು ಅಲ್ಲಿ ಇಂಬ್ಯಾಗ ಮರತ್ತಿಲ್ಲ ಈರು ಅಲ್ಲ ನೆಂಪಾಲ್ಬಿಡು ಐನೂರು ಸಾವಿರ ತುಕ್ಕ ಎನ್ನ ಮಗಲ ಬಂಜಿನಾಲಾತನಿ ಆವಿಯೇ ಬೊಕಣ್ಣ ಇತ್ತೆ ಬಾಲೆ ಇತ್ತೆ ಪೆದ್ಪೇರ ತಾರು ಇತ್ತತ್ತು ಅದು ಪೆದ್ಪೇರತೆ ದಿನ ಅವಡತ್ತ. ಪೆದ್ದಿನಡ್ದು ಬೊಕ್ಕ ಪೆದ್ದಿನಂತ ಮನದನಿ ಒಂಜಿನ ದಿನ ತನಿ ಒಂಜಿ ರೂಪಾಯಿ ಪಾಡು ಒಂಜಿ ದಬ್ಬಿಡು ರಡ್ಡನೇ ದಿನ ತನಿ ಎರಡು ರೂಪಾಯಿ ಮೂಜಿನ ದಿನ ತನಿ ಮೂಜಿ ರೂಪಾಯಿ ಬಾಳೆದೆಲೆ ಕೊಡು 10,000 ಏಪ ಆಪುಂಡು ಆನಿ ಬಾಳೆದ ಪುದರ್ಡು ದುಡ್ಡೇ ತಾಪುಂಡು ಲೆಕ್ಕವಾಡ್ಲಿ ಮಾತ ಮಾತ ದಿಂಗ್ ದಿಂಗ್ ಆಳ್ ಮಾಲ್ಪುನತ್ತು ಒಂಜಿ ಡಬ್ಬಿ ತಯಾರಾಗ್ಲಿ ಅವ ಅಂಚ ನನ್ನ ಬಯ್ಯಾನ ಎಂಕ ಪಿಲಿ ಉಂಡು ಎಂಕ ಎಲ್ಲಿ ಉಂಡು ಅನ್ನೋದು ನಿಮ್ಮನ ಅವ್ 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 ಎಂಗ್ಲ ಬರ್ಪ ಅಪ್ಪೆ ಪಳ್ಪಿ ಪುಣ್ಯ ಪಡೆಯಿ ಬಾಲಿ ಉಪ್ಪು ರಂಗ್ ಕಾತ ಇಲ್ಲ ಉಳ್ಪುಯಿ ಅಪ್ಪೆ ಪಳ್ಪಿ ಪುಣ್ಯ ಪಡೆಯಿ ಬಾಲಿ ಉಪ್ಪು ರಂಗ್ ಕಾತ ಇಲ್ಲ ಬಾಗಿ ಈ ಇಲ್ಲ ಬಾಗಿ ಒಂಜಿ ಒವ್ಲ ಕಮ್ಮಿ ಅರಬಲ್ಲಿ ಆವಿಯೇ ಊಲ ಹೂವಿಲ ಕಮ್ಮಿ ಆಪುಜಿ. ಒಲ್ಲ ಸೇಮೆದ ಪಾಯಸ ಕಮ್ಮಿ ಅಂಡ ನಿನ್ನೆ ಕತ್ತಿರ್ದು ಬಾಡ್ಗ ಅವತ್ತು ಎನ್ನ ಎನ್ನ ಮಗಳಿಂದೆ ಮೂಂತಿ ಮಾರು ಮೋನಪ್ಪನ ಹುಲ್ಲಿನಲ್ಲ ಐಕ್ ಒವ್ಲ ಕಮ್ಮಿ ಮೂಲು ಕುಳೊಂದು ಬೊಬ್ಬ ಒಂಡಾಬಿಡು ಅಡೆ ಪೋಯ್ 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 ಬಂಜಿ ಬೇನಿಡು ಅರಿಯ ಮುರಿಯನು ಒಂಜೆಯಾಗಿಡು ಬೇನೆ ತಿಂತಲೇ ಜಿಂಜಿ ಕಳ್ಳು ತೂವಲಾಯನ ತನ್ನ ಸಗುಮಯಂದು ಬಂಜಿ ಬೇನೆ ಅಮ್ಮ ಅಯ್ಯೋ ಬಂಜಿ ಮೇಲೆ ಅಯ್ಯೋ ಬಂಜಿ ಬೇನೆ ಅప్పుడు ತಡೆಗೊಂಡ್ರ ಆವುಂದಿ ಜಿಂಕ್ ಅವು ಅಲ್ಲ ವಾಯಿಡ ಅದು ಜಪ್ಪ ಇಜೆ ಅಯ್ಯೋ they ಬಂಜಿ ಕಂಡ ಬಟ್ಟೆ ಬೇಡ ಒಂದು ಡಿಂಕ್ ಕುಂತಿರ ಉಜಿ ಕುಳ್ಳಿರ ಅಪ್ಪುಜಿ ಜೆಪ್ಪೆರ ಅಪ್ಪುಜಿ ಅಯ್ಯೋ ಅಪಗಲಾಕದು ಉಂಟುಲತ್ತ ಅಮ್ಮ ಅಯ್ಯೋ ತಾನೆ ಬಿಡು ಓಲು ಬಂಜಿ ಬೇನೆ ಮೂಲಿ ನೀರಿ ಬಂಜಿನೇ ಬಂಜಿ ಬೇನೆ ಅಪ್ಪಿನ ಒಂದು ವಿಷಯ ವರ್ಮ ಗೊಲ್ಲ ಆಜಿ ದಿನ ಅಂಡಿ ನಿಕ್ಕು ಅಯ್ಯೋ ಅವು ಬಂಜಿ ಬೇನೆ ತಾನೆ ಬಂಡ ಎಂಕ್ ದುಂಬು ಗೊತ್ತಿಜ್ಜಂಡತ್ತೆ ಯಾನು ಸುರು ಅತ್ತ ಅಮ್ಮೆ ಅಪ್ಪಿನಿ ಮೂಲಿ ಎರಡ ಕುಲ್ಲ ನೀರು ಪಾತೇರು ಬರಂತ ಬಂಜಿ ಜೋರ್ ಬೇನೆ ಸುನಂದ ಇದೆ ಬಾಬು ಇದೆ ಬಲೆ. ಮಾರೆ ಒಲ್ಲರಿ ಯಾರು ಮೂಲ ಮಾರೆ ಗಾಡಿ ಓಲು ಉಂಟದ ಗಾಡಿ ಕನ್ನೊಚ್ಚ ಮಾರೆ ಬಂದಿ ಕಾತು ಗೊತ್ತಾಪುಜ ಬೇ ಗೊತ್ತಾರ ಅಲ್ಲ ಅಲ್ಲ ಬೊಬ್ಬೆ ಈರ ಗಾಡಿ ಉಂಟು ಗಾಡಿ ಗಾಡಿ ಉಂಟದೆ ಗಾಡಿ ಗಾಡಿ ಕೊಳ್ಳೋದು ನಮ್ಮ என்ன மதுமலு நீ என்ன சகுமலு புண்ணிய பூமிக்கு கொல்பு கனவலு ಓ ಬಂದಿದ್ದೇನೆ ಓ ವೈದ್ಯರೇ ಮಂಚ ಓ ಮೇರೆ ಎಂಜಿನ ಕೊರಿಯಾರು ಒಂಬ ಸಂಖ್ಯೆದ ಮಂಚ ಉಡಿಜೆತ್ತು ನರಿಗೆ ಎಂಜ ಕೊರಿಯಾರೆ ಆರೋಗ್ಯ ಮಾತ್ರ ಕೊರಿಯಾ ಆರೇಗ್ ಮಾತ್ರ ಇರ್ ಬೊಕ್ಕ ಕೊರ್ಲೆ. ಮೂಲು ಎನ್ನ ಎನ್ನ ಬೊಡೆದಿ ಮೂಲು ಬಂಜಿ ಬೇನೆ ಬುಲ್ತೊಂದುಲ್ಲಾಲಿ ವಾಮನ ಏರ್ ಬತ್ತನ ತುಯ್ಯನ ಈ ಜನತ ಅಂದ್ರೆ ಪುರಾಣಿ ಬಾಯ್ಕೆ ಬರ್ತಾರೆ ಅಂದ್ರೆ ದಾನೆ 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 ಎನ್ನ ಬೊಡೆದಿ ಎನ್ನ ಕನವುದು ಸತ್ಯರಾಜಯ್ಯ ಯಾನು ಬಿನ ಮೈವೆ ದೇವಿಯ. ಅಲ್ಪ ಬಂಪೆ ಎತ್ತಂತೆ ಮುಲ್ಪ ಬರ್ತದೆ ಮುಲ್ಪ ಈ ಎಂಚಿನವು. ಸ್ವಾಮಿ ಸ್ವಾಮಿ ದೇವರೇ, ಎನ್ನ ಬೊಡಿದಿ ಸುನಂದಗ ಸುಖ ಪ್ರಸವ ಆನಂದ ಅಂಡ ಯಾನ ನಮ್ಮನ ಕಲ್ಲುಟ್ಟಿ ಅಪ್ಪೆಗೆ ಎಲ್ಲ ಒಂಜಿ ಓಡಿ ಕೋರಿ ಪ್ರವಾಸ ಕೊರ್ಪೆ. ಪ್ರವಾಸ ಓಡಿ ಯಾನ್ ಆರ್ಪೆಂಜಿ ಪ್ರವಾಸಕ್ಕೆ ಪ್ರಸವ ಪ್ರಸವ. ಪೆತ್ಪುನ ಪರಗೆ ಒಂಜಿ ಪರಕೆ ಬಂಡದಾಂಡ ಸ್ವಾಮಿ. ಈರ್ನ ಲೆಕ್ಕೊಡು ಒಂಜಿ ಪನ್ಲೆ. ಆಡಿ ಸ್ವಾಮಿ. ಬೇತೆ ಬೇತೆ ದೈವಗ್ ಪನ್ಲೆ. ಏನು ಕುಟುಂಬ ಕುಟುಂಬ ದೇವನ್ಪೆ. ಆ, ವಾ, ವಾ. ಕುಟುಂಬದವು ಕುಟುಂಬದವು ಒಂಜಿ ಪಂಜುರ್ಲಿ ಒಂಜಿ ಕಲ್ಲುಟ್ಟಿ ಒಂಜಿ ರಾಗುಳಿಗೆ ಒಂದು ಕಲ್ಲುಟ್ಟಿ ಮೇರೆ ಒಂಜಿ ಬಂಡೆ ಕಲ್ಲುಟ್ಟಿ ಅವ ಆನ ಆನ ಎನ್ನ ಕುಟುಂಬದ ಅಂಬೆ. ಕುಟುಂಬ ಸೇರಿ ಈರ್ನ ಕುಟುಂಬದನ ಕಲ್ಲುಟ್ಟಿ ಎಂಕಲ ಸ್ವಾಮಿ ಅಪ್ಪೆ ಪಂಜುರ್ಲಿ ಸ್ವಾಮಿ ಸ್ವಾಮಿ ಅಪ್ಪೆ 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 ಕಲ್ಲುಟ್ಟಿ ಪಂಜುರ್ಲಿ ಅಪ್ಪೆ ಅತ್ತಿ. ಪಂಜುರ್ಲಿ ಮಂಡ್ಯ ಚಟುಲ್ಲೆ ಮಾರೆ ಆ ಪಂಜುರ್ಲಿ ಕಲ್ಲುಟ್ಟಿ ರಾಗುಳಿಗ ಈ ಸರ್ತಿ ವರ್ಷದ ಅಗೆಲ್ಲ ತಂದೆ ಒಂಜಿ ಹೆಚ್ಚು ಅಗೆಲ್ ಕೊರ್ಪವ ಬಾಲೆ ಅಂಜಿ ಪೊರ್ಲುಡು ವಾ! ಓ ದಾಯ್ತೆ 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 ಬಂಡರಿ ಬಾಲೆ ಅಂಜಿ ಪೊರ್ಲುಡು ಬಿದೆ ಬರ್ತದೆ ಎಂಕಲ ಕೈ ಸೇರಡು ಸ್ವಾಮಿ ಏ ಬೋ ದೇವ ಒಂಜಿ ನಮ್ಮ ಗ್ರಾಮ ದೇವರುಗಳ ಒಂಜಿ ಪಂಕಾತ ಅಂದ್ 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 ಅಂದ್. ಸ್ವಾಮಿ ಸ್ವಾಮಿ ಮಾಲಿಂಗೇಶ್ವರ ಈರ್ ಈರ್ ಪನ್ಪರೆ ಯಾನ್ ಪನ್ಪೆನ ಪನ್ಲೆ ಪನ್ಲೆ ವಿಷಯ ಗೊತ್ತಿಲ್ಲ ಅವ ಬಂದಿರಿ ವಿಷಯ ದಾಯ್ತ ಗೊತ್ತಿಲ್ಲ ಮತ್ತೆ ಬಾಲೆಲ್ಲ ಅಪ್ಪೆಲ್ಲ ಒಂಚೂರು ಚಿಚಿ ಚಿಂತೆ ಜನ ಕುಟುಂಬ ಅಂದ ಆತನ್ಗೆ ಬಾಲೆ ಮಗರ್ದಿನಿಗೆ ಮಗರ್ತೀನಿ ತಿರ್ಗದಿನ್ಯಾ ಅವು ಹ? ಅವು ಯಾರಲ್ಪ ಫಾತಿರೊಂದಿಲ್ಲ ಮತ್ತೆ ಬರುವಿಲ್ಲ ಯಾರು ಬರುವಿಲ್ಲ ಇನ್ನ ಏಪಲ ಕುಸಾಲ ತಾರಲ್ಪ ಫಾನಿ ಫಾತಿರೊಂದಿಲ್ಲ ಬೇನೆ ಪುನ್ ಬೇನೆ ಪುನ್ ಬೊಬ್ಬೆ ಆಡ್ನು ಐಕ್ಯತ ಲೆತ್ತೊಂದು ಬೈದಿನಿ ಏನೇ ದಾಲಾಪಿಜಿ ಎಂತ ಮುರನ್ ದಂಟನ ಗೈಡ್ ತೆಚ್ಚ ಬೇನೆ ದಂಚುನ ಬೇನೆಲ್ಲ ಬಂಜಿ ಬೇನೆಲ್ಲ ಒಂದೇನ ಬೆ ಓ ದೇವರೇ ಒಂಜೋಣ ಕಂಡನಿಯರಿ ಏರಿಯೇ ಸುನಂದ ಸುನಂದನ ಕಂಡನಿಯರಿ ಈರತ್ತ ಓ ಇಂದು ಕಲ್ಲುಟ್ಟಿಗೆ ಒಂಜಿ ಕೋರಿ ಬಂದೆ ಈರು ಈರ್ ಆರು ಮಾಮೂಲ ಒಂಜಿ ಪಂಜುರ್ಲಿಗೆ ಒಂಜಿ ಕೋರಿ ಕುಟುಂಬದೆಲ್ಲ ಬಂದೆ. ಒಂದೇ ಮಾಲಿಂಗೇಶ್ವರಗಳ ಒಂದೇ ಈರು ಅವು ಬೊಕ್ಕ ಪಲ್ಲೆ ಓ ಅವು ಬೊಕ್ಕ ಪುರುಷೋತ್ತೋಡು ಪಲ್ಲೆ ಏರೇರೆಗ್ ಕೋರಿ ಕೊರ್ಪಾರು ಏರೇರೆ ಮೀನು ಕೊರ್ಪಾರು ಅಪುರ ಬೊಕ್ಕ ಪಲ್ಲೆ ಇತ್ತೆ ಮೂಲು ಸ್ಥಿತಿ ಗಂಭೀರ ಉಂಟು. ಪಂಡೆ ಕಂದ ಪರಿಸ್ಥಿತಿ ಗಂಭೀರ ಆತಂದೆ ಆತಾಂಡೆ. ಬಂಜಿದೊಲ ಈ ಬಾಲೆ ತಿರ್ಗದು ಓ ಬೇಟ ತಿರ್ಗಾವ್ ಅಂತೆ ಇತ್ತಲೈಟೆ ಪುರಾಲಿ ತಿರ್ಗಾರ ಶುರು ಮಲ್ತಿ ಏತು ಏತು ಸುತ್ತು ತಿರುಗಿದ್ದೀನಿ ಪಂಡಿತಾರೆ ಎಂಚಿನ ಅವು ಅನುಮಗಿರಿ ಮೇಲೆ ಪುಂಡೇಸ ಅನ್ಪುಂಡ ಬಾಸಂಜ ಪನಿಯರ್ ಆಪುಜಿ ಇತ್ತೆ ಮಂಡೆತ್ತನ ಜಾಗೆಗೆ ಕಾರ್ ಬೈದು ಕಾರ್ ಇತ್ತನ- ಈರುಡ ಕಾರ್ನ್ಯಾನ ಅವಳು ಪಿದಾಯಿನ ತಯಾರ ಬಂತೀನಿ ಈರ್ದಾಯ ಅವಳು ಉಲಾಯಿಕೊಣದುಂತಾದನಿ ಓ ಕೆಬುರ ಕಾರ್ ಎಂಜಿನ ಕಾರ್ ಎಂಚಿನ ಕಾರ್ ಎಂಚಿನ ಉಂತಾವನ ಕಾರ್ ಅತ್ತ ಬಾಲೆದ ಕಾರ್ ತಿರ್ಗದು. ಬಾಲೆದ ಕಾರ್ಯ ಓ ಮಲ್ಲ ಕಾರ್ ಬಾಯ್ದನಿಗೆ ಮಾರು ಆ, ಅಂಚಾದ ನಮ್ಮ ಇತ್ತೆ ಎಂಕೈತೆ ಚೂರು ಕುಸಲ್ ಬಾತೇರಿ ದಯಪಡಿ ನಿಕ್ಲೆ ಮಂಡೆ ಚಾರೆ ಅಲ್ಲಿದ್ ಮಂಡದೆ ಸ್ಥಿತಿ ಚೂರು ಗಂಭೀರ ಉಂಟು. ಗಂಭೀರ ಉಂಡು ಇತ್ತೆ ಆಲೆನ ಜೀವದ ಬಲಕ್ಕೇನ ತೂನಗ ಅಲೆಗೆ ಸಹಜವಾದ ಆಲ್ ಪೆದ್ದು ಬೋಲು ನೆಂಜ ಆಂಡ ಬಾಲೆ ತಿರ್ಗದನ ಅವಸ್ಥೆ ತೂನಗ ಅಲೆಗೆ ಸಹಜವಾದ ಪೆದ್ಪಾವನ ಸ್ಥಿತಿ ಬಾರಿ ಕಮ್ಮಿ ತೋಜುದು ಅಲೆನ ಕುದುತ್ತುದೆ ಪೆದ್ಪಾವನು ಬೇರೆ ಪಂಡೈತೆ ಎನ್ನ ಬೊಡಿದಿಗೆ ಶಸ್ತ್ರಚಿಕಿತ್ಸೆ ಅವರದು ಪನ್ಪಿನಿ ನಮ್ಮ ಲಿಂಗಮ್ಮ ಇಂದು ಅಂದ್ ಲಿಂಗಮಕ್ಕ ನಿಕ್ಲ ಅಲ್ಪ ಪೆದ್ಪಾವ್ನಾರು ಉಳ್ಳೇರು ಬೇರೆ ಪ್ರಾಯದಾರ ಎನಿತ ಅರೆಲ್ಲೆ ಬಾಲೆನ್ ತಿರ್ಗಾರ ಅಪ್ಪಣ ತೂಕೋಣ ಈ ಅರೆನ್ ಇಡಲೆ ಪಡವರ್ಚಿ ಪೊನ್ನನ್ಲೆ ತೊಂದು ಆರ್ನ ಇಲ್ಲಡೆ ನಾಡೊಂದು ಪೋಲೆ ಪೋದ ಆರ್ಡ ಪೆದ್ಪಾದ ಅದು ಬೊಕ್ಕ ಇಡೆ ಬಲೆ ಅಂಚ ಮಕ್ಕ. ಎಂಚ ಅಂಚ ತಿರ್ಗಾರ ಎಂಚಿನ ಮಂಡ ಸಮಜ್ಜೆ ಮೂಲು ಪೊನ್ನನ ಪ್ರಾಣ ಒರಿಯುನೆತ್ತ ಪ್ರಾಣದ ಸ್ಥಿತಿ ಮಾರೆ ರಾಜನ ಮರಲ ವಾತೆರೊಂದು ಅವು ಗಟ್ಟಾಗ ಓಪಿನ ನೇತ್ರಾವತಿ ಸುದೇನ್ ತಿರ್ಗ ಅವನು ಎತ್ತಿನ ಒಳ್ಳೆ ಯೋಜನೆ ತಿರ್ಗ ಮರಲ ವೈದ್ಯರೇ ಎಂಚಿನ ಮಲ್ಪೊಳ್ಳಿ ಮಲ್ಲೆ ಎಂಚಿನ ಮಲ್ಪೊಡುವಲ್ಲಿ ಶಸ್ತ್ರಚಿಕಿತ್ಸೆ ಮಲ್ಪುಣ ಎಂಕುಲು ನಿಗಂಟ್ ಮಲ್ತದ ಮಲ್ಪುಲೆ ಮಲ್ಪುಲೆ ಆಂಡ ಎಂಕಲ್ನ ಪ್ರಯತ್ನ ಎಂಕುಲು ಮಲ್ಪ ನೆಟ್ ನೆಟ್ ಪೂರ ನಿಗಂಟ ಆಪುಣೊಂದತ್ತು ಎಂಕಲ್ನ ಪ್ರಯತ್ನ ಎಂಕುಲು ಮಲ್ಪ ಬೊಕ್ಕ ಪೂರ ಮಿತ್ತದಾವ್ ನಿಕ್ಲೆ ಕೈ ಮುಗಿಲೆ ದೇವೇರುಳ್ಳೇರು ದೇವೇರ ಫಲ ನಮ್ಮನ್ನು ಉಡ್ದುಬಾಡ್ಜೇರು ಮಂಡೆ ಚಾಲ್ ಪಡ್ಚಿ ಇಂದು ಪೋಯಿ ಬಂದಿದ್ದಾರೆ. ಇಂದು ಮಾಮು ಭುಜಂಗ ಇತ್ತೆ ಒಟ್ಟಾರೆದ ಮಿತ್ತೆ ಗಡಿಬಿಡಿ ಅದು ಪೋತುನತ್ತೆ ಮಾಮು ಮಂಡೆ ಚಾಲ್ ಬೊಚ್ಚಿ ಒಯ್ಕ್ಲ ನಮ್ಮ ಕಟಿಲ್ ದಪ್ಪೆಗ್ಲ ಇಂಚಿಡ್ದು ಸುಬ್ರಹ್ಮಣ್ಯಗಳ ಫರಕ್ಯಾನ್ಗ ಅವು ಎಂಚ ಅಂಚ ಮಾತ ಆಪುನೊಂದು ಉಂಡ ಬೆಚ್ಚ ನೀರ್ದಿಯೆ ಬೆಚ್ಚ ನೀರ್ದಿಯೆ ಕತ್ತಿ ಮತ ಕೂಟುದಿತ್ತೆ ಅಲ್ಪ ಮತ ಓ ಕತ್ತೇರಿ ಮತ ಇತ್ತೆ ಏರು ಏರು ಪೊನ್ನನ ಕಂಡನಿ ಏರು ಯಾನ್ ಯಾನ್ ವೈದ್ಯರೇ. ಈರು ಈರ್ನ ಮನಸ್ಸುನ ಒಂಚೂರು ಗಟ್ಟಿ ಮಲ್ತೋಣ ಓ ಈರ್ನ ಮನಸ್ಸುನ ಒಂಚೂರು ಗಟ್ಟಿ ಮಲ್ತೋಣ ತಾಯೆಂದು ಗೊತ್ತಾಯ್ ಜಂಕ್ ಯಾನ್ ಪನ್ಪುನ ವಿಷಯನ ಕೇಂಡು ಓ ಪೊನ್ನನ ಸ್ಥಿತಿ ಗಂಭೀರ ಉಂಟು ಭಯಂಕರ ನೆತ್ತೆರ್ ಪೋಂದು ಅಯ್ಯೋ ಪೆದುಪಾವರಲ ಆ ಒಂದಿಜ್ಜಿ ಎಂಕ್ಲೆಗ್ ಇತ್ತ ಒಟ್ರಾಸ್ ಎಂಜಿನ ಪಂಡ ಆಲು ಜೀವನ್ ಮರಣ ಹೋರಾಟೋಡು ಅಯ್ಯೋ ಅಪ್ಪ ಕಲ್ಲುರ್ಟಿ ರಡ್ಡು ಜನಲ ಬದುಕಾ ಬಾಂದಲ ಧೈರತ್ತು ರಡ್ಡು ಜನಲ ಒರಿವೇರಿಂದ ಪನ್ಪಣವುಲ ಧೈರತ್ತು ವೈಕಲ ದೇವರೇನು ಕೈ ಮುಗ್ಗಿಲೆ ವೈದ್ಯರೇ ಓ ಯಾನು ಸಾವಿರ ದೇವರಿಗೆ ಸಾವಿರ ಪರಕೆ ಪಂಡು ದಾತಂಡು ಹಾ ಯಾನ ನಮ್ಮನ ದೈವ ದೇವರು ಎನ್ನ ಬುಡೆದಿಲ್ಲ ಎನ್ನ ಬಾಲೆಲ್ಲ ಉರಿಪಾವೇರ ವೈದ್ಯರೇ ಅಂಚತ್ತ ಆರಿತ ಪನ್ಪುನ ಎಂಚಿನ ಮಂಡ ಇತ್ತೆ ದಾದ ಗೊತ್ತುನೆ ರಡ್ಡೇಟ್ ಏರನಂಡ ಉರಿ ಒಂಜೇನು ಉರಿಪೋಲಿ ಮಂಡದು ಒಂಜಿ ಜಯ ಪಂಡ ಎಲ್ಲ ವೈದ್ಯರು ಇರ್ದಾರ ಇಂಚ ಆನಂದ ನಿಕಲು ಎಂಕಲ್ನ ಬಗ್ಗೆ ಎಂಜರ ಬಲ್ಲಿ ವೈದ್ಯರೇ ಓ ಇರ್ ಪಂಡಿನ ಮಾತ ಅಂದು ದಾಯಪಂಡ ನಿಕಲ್ನ ವೈದ್ಯಕೀಯ ಆ ಲೆಕ್ಕಾಚಾರ ನಿಕಲ್ ಪಣೊಂದುಲ್ಲಾರು ಅಂದು ಆಂಡ ಆ ಎನ್ನ ಬುಡೆದಿನ ಕಂಡನಿ ಯಾನತ್ತೆ ಅಂದು ಈತ್ ನಾಲ್ ಐನು ವರ್ಷೋಡಿ ಆ ನಾಲ್ನ ಒಟ್ಟುಗಿತ್ತು ನಾಲ್ ಹಾ. ಇತ್ತನ ಕಷ್ಟ ಸುಖ ದಾದಂದು ಎಂಕಲ್ ಪಟ್ಟೊಂದಿನ ಅಕ್ಕಲಿ ಹಾ. ಈ ಪೊರ್ತುಡು ಆಲ್ನ ಸಂಕಷ್ಟದ ಪೊರ್ತುಡು ಯಾ ನಾಲ್ನ ಒಟ್ಟುಗೆ ಇತ್ತೆಂದಾಂಡ ಹಾ. ಆಲ್ ಉಸಾರಾಪಲು ಆಲ್ನ ಮನಸ್ಸಿಗೆ ನೆಮ್ಮದಿ ಆಪುಂಡು ಸಮಾಧಾನ ತಿಕ್ಕೊಂಡು ಯಾನ್ ಒರ ಆಲಿನ ತೂದು ಪಾತೆರಿಯನ್ನ ಆಲ್ ಉಸಾರಾಪರ್ ವೈದ್ಯರೇ ಆವ್ ಓ ಇರು ತೂದು ಬೇಗ ಬಲ್ಲೆ ಅಲ್ಪ ದಿಂಜ ತುಂಬಿಸೋದು ವೈದ್ಯರೇ ಎಂಕಲು ಕಲ್ತನಂಚಿತ್ನ ವಿದ್ಯೆಗೆ ದ್ರೋಹ ಮಲ್ಪುಜ ಎಂಕಲ್ನ ಪ್ರಯತ್ನ ಎಂಕಲು ಮಲ್ಪ ಎಂಕ್ ಬಾಲೆಲ ಬೋಡು ಎನ್ನ ಪುಳ್ಳಿಲ ಬೋಡು ದೇವರೇ. ಎರಡು ಜನಲ ಒರಿತು ಒರ್ಲೆ ದೇವರೇ ನಮ್ಮ ಎಂಕಲ್ನ ಪ್ರಯತ್ನ ಎಂಕಲು ಮಲ್ಪ ಇದು ಮನಸ್ಸು ಧೈರ್ಯ ಮಲ್ತೊಲ್ನೆ ನಿಕಲ್ನ ದೇವರೇ ನಂಬಲೆ ಎಂಕಲ್ ವಾಮನ ಆ ಪೊಣ್ಣು ಜೋಕುಲೆನ್ ಪೂರ ಪರಿಹಾರ ಮಲ್ಪುವ. ಅಪ್ಪೆದ ಬರುವ ಪಂದು ಉಪ್ಪುದೇ ಬಾವಿಗೆ ಆ ಮಾಮಣ್ಣ ಏ ಮಾಮಣ್ಣ ಬಾ ಬಾಳೆನ ತುಲೆ ಏತು ಪೊರ್ಲು ಏತೆ ಎನ್ನ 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 ಲೆಕ್ಕೋಣೆ ಎನ್ನ ಲೆಕ್ಕೋಣೆ ತುಲೆ ಏ ಬಾಳೆನ ಬಾಳೆನ ಕಣ್ಣು ತುಲೆ ಮಾಮಣ್ಣ ಓ ಕಣ್ಣು ಮೂಕು ನಿನ್ನನೆ ಕಣ್ಣೆ ಅಲ್ಲ ಸುನಂದನ ಅತೆ ಬಣ್ಣ ತುಲೆ ಬಣ್ಣ ಈರ್ನ ಎನ್ನ ಮಾಮಣ್ಣನ ಜಾನು ಬಾಲೆಗ್ ಅಮ್ಮೆ ತಮ್ಮೆ ಆಗಿನ ವರ್ಷ ಕರೀದ ಅಲ್ಲ ಯಾನು ಅಮ್ಮೆ ಎತ್ತೆ ಇದು ಮಾಮ ಒಂಚೂರು ಬಾಲಿನ ಪತ್ತೊಲ್ಲೆ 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 ವೈದ್ಯ ವೈದ್ಯ ಎಂಕೆ ಎಂಕೆ ನಾವು ಬಡಿದಿ ಸುನಂದನ್ ವರ ವರ ತುಯ್ಯರೆ ಒಂಜಿ ಅವಕಾಶ ಕೊರೊಡಿಯರು ಯಾರು ತೂದ ಅಲ್ಡ ಮಾತೇರ್ದು ಬರ್ಪೆ ಏತ್ ಆರೋಗ್ಯ ಪೂರ್ಣವಾಯಿನ ಒಂಜಿ ಬಾಳೆ ವೈದ್ಯರೆ ಏನ್ರಪ್ಪ ಅವರ ಪೂದು ಬರ್ಪೆ ಅವನ ದಾಯಿ ವೈದ್ಯರು ಏನಂದ ದಾಯಿ ಎನ್ನ ಬೊಡೆದಿನ ತೂಪಿನಲ್ಪ ತಡೆತಾರ ದಾಯಿ ವೈದ್ಯರೇ ತೂದು ಬರ್ಪೆ. ವೈದ್ಯರೇ എന്നോട് ദായ പണ്ട് ചേർ വൈദ്യരെ എന്നെ സുണന്ദേണ്ട പാത്തിറന്ന് ചെലത്ത് ദാനണ്ടി അല്ലെങ്കിൽ ವೈದ್ಯರೇ ಎನ್ನ ಎನ್ನ ಬುಡಿದ್ಯತ್ತ ಹಾಲು ಎಣ್ಣ ಅಪ್ಪೆ ಹಾಲು ಎಣ್ಣ ಪಾತಿರೊಂದಿದ್ದಾಳೆ ಕಣ್ಣು ಮುಚ್ಚಿದ್ದಾಳೆ ದಾನಂಡ ವೈದ್ಯರೇ ಎನ್ನ ಎನ್ನ ಸುನಂದಗ ದಾನಂಡ ಮಾಮು ಎಣ್ಣ ಪಾತಿರ್ಜಾಲಿ ಎನ್ನ ಬುಡಿದಿ ಎಣ್ಣ ಪಾತಿರ ಜೆತ್ತದಲ್ಲ ಆಲು ಇರೆಡ ಅಂದ ತನ್ನ ನನ್ನ ಏರ್ಡಲ ಅಲ್ಪ ತಿರುಜಲು ಪಟ್ರ ಈರ್ನ ವಂಶದ ಬುಲ್ಪುಲು ಈರ್ನ ಕೈಕ ಕೊರ್ದು ಹಾಲು ಈ ಲೋಕದ ಯಾತ್ರೆಯನ್ನು ಬುಡ್ದು ತೈತು ಆ ಫಲಜಿಂಜಿನ ಸಿರಿಕ್ ತೆಡಿಲಾಯನ ಫಲಜಿಂಜಿನ ಸಿರಿಕ್ ತೆಡಿಲಾಯನ ನೆಲಮಿತ್ತು ದಾಬಿದಿಗೆ ವಿಷಕಲ್ಕ್ಯನ ನೆಲಮಿತ್ತು ದಾಬಿದಿಗೆ ವಿಷಕಲ್ತ್ಯನ ನನ ಏರಿ ಎಂಕ್ ಮೂಲು ಎನ ಬಾಲಗಪ್ಪೆ ಓಲು ನನ ಏರು ಎಂಕ್ ಮೂಲು ಎನ್ನ ಬಾಲಗಪ್ಪೆ ಓಲು ದೂರಾಯನಾಯಿ ಕಲೆ ಮಾಚನ ದೂರಾಯನಾಯಿ ಕಲೆ ಮಾಜನ ಫಲಜಿಂಜಿನ ಸಿರಿಕ್ ತೆಡಿಲಾಯನ ನೆಲಮಿತ್ತ ಬಿದೆಕ್ ವಿಷಕಂತ್ಯನ ವಿಷಕಂತ್ಯನ ಅಪ್ಪೇದು ತಂಗಡಿಯಾದು ಒಪ್ಪುದಿ ಬೊಡೆದಿಯಾದು ಅಪ್ಪೇದು ತಂಗಡಿಯಾದು ಒಪ್ಪುದಿ ಬುಡೆದಿಯಾದು ಚಪ್ಪಿಡಿ ತೀಪಿಡಿ ಒಟ್ಟುಗೂ ತಾಂಗಾಯ ಚಪ್ಪಿಡಿ ತೀಪಿಡಿ ಒಟ್ಟುಗೂ ತಾಂಗಾಯ ಲೆಪ್ಪಲ್ದಿನಿ ಪೋಯೇನಾ ಒಂದು ಎನ ಪಾಲಿದ ಭಾಗ್ಯನ ಎನ ಪಾಲಿದ ಭಾಗ್ಯನ ಫಲಜಿಂಜಿನ ಸಿರಿಕ್ ತೆಡಿಲಾಯನಾಯ ನೆಲಮಿತ್ತದ ಬಿದಿಕ್ ವಿಷಕಂತೆನ ಎಂಕೇರು ಮೂರು ಎನ್ನ ಬಾಲೆಗಪ್ಪಿ ಓರು ಎಂಕೇರು ನನಮೋರು ಎನ್ನ ಬಾಲೆಗಪ್ಪಿ ಓರು ದೂರಾಯಣ ಬುಡುದು ದೂರಾಯಣ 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 ಒಂದು ಭಾಗ್ಯನ ದೂರಾಯಣ ಆ ವೈದ್ಯರೇ, ಎನ್ನ ಬುಡಿದಿ ನನದ್ದು ಬಿತ್ತು ಇಜ್ಜಾಲಂದು ಪಣಪಿನ ಪಾತಿರ ನೀರು ಪಿರ ದೆಪ್ಪುಲೆ ವೈದ್ಯರೇ. ಅಂಜನ ನನ ಎಂಕ್ ಏರುಲ್ಲೇರದು ಬಲ್ಲೆ. ಎನ್ನ ಜೀವನೋಡು ಎಂಕ್ ಬುಡಿದಿಗೆ ಬುಡಿದಿ ಅದು ಅಪ್ಪೆಗೆ ಅಪ್ಪೆ ಅದು ಬಾಲೆಗೆ ಬಾಲೆ ಅದು ಎನ್ನ ಬುಡಿದಿ ಉರ್ತಿ ನಾನು ಎಂಕ್ ನನ್ನ ಯಾ ನೆಂಚ ಬದುಕೊಡಿಯೇ ಎನ್ನ ಇತ್ತಿನ ಜನ ಏರಿ ಸೀರಿ ಸಂಪತ್ತು ಮತ್ತ ನನ್ನ ಏರಿಗೆ ನನ್ನನ್ನು ಏನನ್ನು ಅಲ್ಲ ಬಾಳೆದ ಲೆಕ್ಕ ಏನನ್ನು ತೂಂದಿತ್ತು ನಾಳು ನನ್ನ ಯಾನ್ ತಾತ ಮಲ್ಪೋಡು ಇಜ್ಜಪ್ಪ ಎಂಕಲ ಈ ಜೀವನ ಬುಡ್ಚಿ ವೈದ್ಯರೇ ತಾತ ಮಲ್ಪೋಡು ಬಲ್ಲೆ. ಅಣ್ಣ ಓ, ಆರ್ ಇಜ್ಜೇರಿಂದ ದಾಯ ಎಣ್ಣೆವರ್ ಹರ್ನ ಹಣೆಟ್ಟು ಈರ್ನೊಟ್ಟುಗು ಬದುಕು ನಂಚಿತ್ನ ಆಯುಷ್ಯ ಈತು ವರ್ಷ ಇತ್ತಂದು ಆತ ಬದುಕೀರು ಆರ ನೆನಪು they ತೊಜಪಾದ ಪೋತು ನಂಚಿತ್ನ ಆರ್ನ ನೆನಪುಲುಲ್ಲ ಆ ನೆನಪುಲು ಶಾಶ್ವತ. ಆರ ಈರ್ನ ಬದುಕಿಗೆ ಕೆಲವಾರು ಸಾದಿಲೇನು ಪಂತೇರಿ ಆ ಸಾದಿಲು ಶಾಶ್ವತ. ಬೊಕ ನಮ್ಮ ಏರಿನ ಅತಿಯಾದ ಮೋಕೆ ಮಲ್ಪೋನ ಆ ಮೋಕೆ ನಮಕ ಕಡೆಮುಟ್ಟ ತಿಕ್ಕು ಜನ್ನ ಅಂಚಂದು ಈರ್ನ ಬುಡೆದ್ದಿ ಅಂದು ಇಂಚ ಆವರ ಬಲ್ಲಿತ್ತನ ಬೇಜಾರ್ ಮಲ್ಪೋಲಿ ಅಂದ ಆರ್ನ ಜೀವನೇ ಒತ್ತೆದೀದು ಈರ್ನ ವಂಶದ ಬುಲ್ಪುನು ಈರ್ನ ಕೈ ಐಕೆ ಈ ಸಾವು ಈ ಬೇಜಾರು ಪನ್ಪುನ ಅಂಚಿತ್ನ ಓಲ ಗೊತ್ತಿಜ್ಜಿ ಪ್ರಪಂಚದ ದಾಲ ಗೊತ್ತಿಜ್ಜಂದಲಿ. ಬಾಯ್ಡು ಕೂಲಿಜ್ಜಂದ ಅವು ತೆಲ್ತೊಂದು ಆ ತೆಲಿಕೆಡು ಈರ್ನ ಬುಡೆದ್ದಿನ ತೂವೋಡು ಆ ಬೋ ಬಾಲೆಗೆ ಬೋಡಾದು ಈರು ಬದುಕೊಡು ನಮ್ಮ ಈ ಭೂಲೋಕೋಡು ಬದುಕುನ್ನೇ ನಂಬಿಕೆದ ಮಿತ್ತು ಎಲ್ಲ ಕಾಂಡ ಲಕ್ಕಿ ಬೊಕ್ಕತ್ತೆ ನಿಗಂಟ ನಮ್ಮ ಲಕ್ಕಿ ಅಂದು ಅಂದಪ್ಪ. ಅಪಗಂದಾಂಡ ಆ ನಂಬಿಕೆಗೆ ಬೋಡಾದಾಂಡ ಬದುಕೋಡು ಬದುಕದ್ದು ತೊಜಿಪಾವುಡು ಆ ಬಾಲೆಗೊಂಜಿ ಎಡ್ಡ ಭವಿಷ್ಯನು ಕೊರ್ಪುನಡೆ ಮುಟ್ಟ ಈರು ಜೀವನಡು ವಾ ಕಾರಣಗುಲ ಸೈಪೆ ಪನ್ಪುನ ಪಾತೆರ ಪನಿಯರ ಬಲ್ಲಿ ಪಂಡರ್ ನಂಡ ಎಂಕ್ ಬೇಜಾರಾವು ಅಂದಾನೆ ಅನ್ಪವ ಮನ. ಅಣ್ಣ ಬಲೆಣ್ಣ ಈರಿಂದ ತನ್ನ ಈರ್ನ ಜಾಗಡು ಇತ್ತೆ ಏರಿತ್ತೆ ಅಂಡಲ್ಲ ಪಾತಿರನು ಪನ್ಪುಣಿ ಅಂಚಂದಿರು ಸಯ್ಯರ ಪಿದಡಂದುಲ್ಲರಣ್ಣ ಆರೇನು ಕಲೆ ಉಂಡಣ್ಣ ಯಾನ್ ಎಂಕೇರುಳ್ಳೇರು ಯಾನು ಸೈಪೆ ಅಂದೆ. ದಾಯ ಬೋಡಾದಿ ಯಾನು ಬದುಕೊಡಮ್ಮ. ಒಂಜಿ ಕಣ್ಣು ಪೋಂಡುಂದು ನಾನೊಂಜಿ ಕಣ್ಣನ್ನು ಏರ್ಲ ಕುಟ್ಟು ದೆತ್ತಿನ ఆయన ಮೂರ್ಖೇಂದ್ ಮನ್ಪುಜರನ್ನ ಇರ್ನ ಆರು ಪೋಯರು ಬಂಡದ್ದು ಈ ದಾಲ ಅನ್ಯಾಯ ಮಲ್ಪಂದಂಚಿನ ಈ ಬಾಲೆದ ಭವಿಷ್ಯ ದಯನ್ನ ಇರು ಹಾಳು ಮಲ್ಪಾರು. ನನ್ನ ದುಂಬುಗು ಈ ಬಾಲೆಗೆ ಅಪ್ಪೆ ಅಪ್ಪೆ ಆದ ಅಪ್ಪೆಗೆ ಅಪ್ಪೆ ಆದಲ್ಲ ಅಮ್ಮೆರಿಗೆ ಅಮ್ಮೆರ ಆದಲ್ಲ ಈರೋರಿ ಪೊಡೈನರತನ್ನ ಅಣ್ಣ ಇಂದೇ ಇಂಬೇರು ಪಣ್ಣಂಚನೆ ಈ ಪ್ರಪಂಚೋಡು ದಾದ ಗೊತ್ತುಂಡೆ. ಕೆಲವು ಜನ ಮಲ್ಲ ಸಾಧನೆ ಮಲ್ಪೇರ ಪಿದಾರ್ದು ಎಡ್ಡೆ ಪುದರ್ ಮಲ್ಪಣಗಣಿ 30-35 ಸುಡಿ ಸೈಪೇರು ನಮ್ಮ ಪನ್ಪ ಎಡ್ಡೆ ಮಲ್ಲ ಮಲ್ಲ ಮಲ್ಪೆರತ್ನಾಯ ಸೈತ್ಯ ದಾಯ ಸೈತ್ಯ ಗೊತ್ತುಂಡೆ. ಆ ಇಡೀ 100 ವರ್ಷೋಡು ಮಲ್ಪೊಡಾಯಿ ನೀನು ಆತೇಟು ಮಲ್ತದಾಯ ನಮ್ಮನ್ನು ಬುಡ್ದು ಪೋಪೆ ಅತ್ತೆ ದೇವೇರ್ನ ಲೆಕ್ಕಾಚಾರ ಒಂಜಿ ಉಂಡಣ್ಣ. ಬುಡೆದ್ದಿ ಜೋಕುಳು ಅಪ್ಪೆ ಅಮ್ಮೆ ತಂಗಡಿ ಪಲೆ ಇಂದು ಮಾತ ದೇವೇರ್ನ ಒಂಜಿ ನಾಟಕೊಡು ಇತ್ತನಂಚಿನ ಏಸೊಲ್ಲಣ್ಣ. ಇಂದು ಮಾತ ಕಡೆಮುಟ್ಟ ನಮ್ಮ ಒಟ್ಟುಗು ಬರ್ಪುಂಡು ನಮ್ಮ ವಾ ಕಾರಣಗಳು ನಂಬೇರೆ ಬಲ್ಲಿ ಎಲ್ಲೆ ಬೊಲ್ಪುಗು ಯಾನ ಅಂಚ ಮಲ್ಪು ಇಂಚ ಮಲ್ಪು ಎಂದು ನಮ್ಮ ಪಿದಾಡ್ಬ ಮದಿಮೆದ ಮದಿಮೆದ ಮಂಟಪಡು ಕರಿಯಾನಿ ಕಟ್ಟಿಬೆಟ್ಟಿಗೆ ಕಂಡನಿ ಸೈತನಂಚಿನ ಪ್ರಕರಣ ನಮ್ಮ ತೂಪು ಜನನ್ನ. ದೇವೇರ್ನ ಲೆಕ್ಕಾಚಾರ ದೇವೇರು ಕೂಡಿಸಾದು ಕಳೆದು ಬಾಗಿಸಾದು ಗುಣಿಸಾದು ಮಾತಾದು ಕಡೆ ಕೊಂಚ ಉತ್ತರದಿ ಪೆರತ ಅವೇ ನಮ್ಮ ಜೀವನನ್ನ ಐಟ್ ಎಲ್ಲವನ್ನು ಕಾಲ ಮರೆಸುತ್ತದೆ. ಈರಣ್ಣ ಒಂತೆ ಸಮಯ ಬೇಜಾರಾಪುಂಡು ಐಡ್ದು ಬುಕ್ಕ ನಿಕ್ಕ ಪರ್ಯಾಯ ವ್ಯವಸ್ಥೆಯನ್ನು ದೇವರೇ ಕರುಣಿಸಬೇರು ಅಣ್ಣ. ಆರು ನಮ್ಮನ್ನು ಬಿಡ್ದು ದೂರ ಪೋಯಿನರು ಆರು ಪುಣ್ಯ ಮಲ್ತನಾರು ಆರು ಭಾಗ್ಯ ಮಲ್ತನಾರು ನಮ್ಮ ಎಣ್ಣಿಗಣ್ಣ ದಾಯರು ಬೇಜಾರು ಮಲ್ಪಾರು ಬಾಲೆಗೆ ಬಡದಿರು ಬದುಕೊಡಣ್ಣ. ಆರ್ನೊಟ್ಟುಗು ಬದುಕಿನಂಚಿತ್ನ 5 ವರ್ಷದ ನೆನಪುಲಿಜ್ಜೆ ಅವು ಈರ್ನ ಜೀವನಗೆ ಯಾವು ಆ ನೆನಪುಡು ಆರು ಬದುಕದವರಿದ್ದಾರೆ ನಮ್ಮ ಕಾರಣ ಜೀವ ಮಾತ್ರ ಇಜ್ಜಿ ಆರು ನಮ್ಮೊಟ್ಟಿಗೆ ಉಲ್ಲೇರು. ನಮ್ಮ ಲೆಕ್ಕೊಡ್ದೆಚ್ಚ ಪ್ರೀತಿ ಮಲ್ತನ ವಸ್ತು ಆವಾಡು ವ್ಯಕ್ತಿ ಆವಡನ್ನ ಕಡೆಮುಟ್ಟ ನಮ್ಮೊಟ್ಟಿಗೆ ಬರ್ಪುಜೇರು ದಾಯ ಗೊತ್ತುಂಡೆ. ನೆನೆಪು ಮಾತ್ರ ಶಾಶ್ವತ ಪನ್ಪುನ ನರಮನೆಯಾಗ ನೆನೆಪು ಬುಟ್ಟಾಯರ ದೇವೇರು ಮಲ್ಪುನಂಚಿನ ನಾಟಕ ಅನ್ನೊಂದು ಅಂಚದಿರು ಬೇಜಾರು ಮಲ್ಪೊಡ್ಚನ. ಊಲ ನಮ್ಮ ಕೈಟಿಜ್ಜಿಯ ಮಾತಾ ಅಂದಿನ ಮಾತ ನಡಪವನ ಸೂತ್ರಧಾರೆ ದೇವೇರು ಇಂಚನೇ ನಿಖಲನ ಜೀವನವನ್ನು ಸಾಗಿಸವಡನು ಪಂಡ ಯಕಶ್ಚಿತ್ ನರಮಾನಿ ಆಯ್ನಕಲ್ ನಮ್ಮ ಕೈಟ್ ದಾದೊಂಡು ನಿಖಲ್ ರಡ್ಡು ಜನಲ ವೈದ್ಯಕೀಯ ಕ್ಷೇತ್ರಡು ಪುದರು ಮಲ್ತಿನಕಲ್ 4 ಜನಕ್ಕೆ ಪಂಪಿನಕಲ್ ನಿಖಲ್ನ ಸಮಾಧಾನ ಪಾತಿರಗ್ ಬೋಡಾದು ಎನ್ನ ಈ ಬಾಲೆಗ್ ಬೋಡಾದ ಅನ್ಲ ಇತ್ತನಾತ ದಿನ ಬದುಕುವೆ ತುಕ ಭುಜಂಗ ಓ ದಾದ ಮಲ್ಪುನ ಮಗ ಯಾನ್ ಎನ್ನ ಬಾಲೆನ ಈತ್ ಸಾಂಕದ ನಿನ್ನ ಕೈಕ್ ಕೊರಿಯೆ ಅಂಡ ದೇವೇರವೇನು ಪೂರ್ತಿ ಅದು ತೂಪುನ ಕಣ್ಣು ನಿಂಕು ಕೊರ್ಜೇರಿಂದು ತೋಜುನು ಹಲ್ಲ ಮಲ್ಲಜ್ಜಿ ಯಾನ್ ಸಮಾಧಾನ ಎಂಚ ಮಲ್ತೊನ್ನ ಪನಿಗೆ ಅಂಚ ಅಂದಾಲು ಪೋಣಗ ಒಂಜಿ ಬಾಲೆನ ನಮ್ಮ ಕೈಟು ಕೊಡ್ತಲತ್ತ ಈ ಬಾಲೆನ ಬಾಲೆಗೆ ಬೋಡದಲ್ಲಿ ಬದುಕೊಡು ಮಗ ಈ ನಮ್ಮ ಬಾಕಿದ ವ್ಯವಸ್ಥೆನ ಬುಕ್ಕ ಮಲ್ತೊಂದು ಪೋಯಿ ಮಗ ಸುರು ಕೊರಾಲಿಗೆ ಬೋಡೈನ ವ್ಯವಸ್ಥೆನ ಸಂಸ್ಕಾರನು ಮಲ್ಪುಗ ಈ ಬಾಲೆಡು ನಮ್ಮ ಸುನಂದನ ತೂವೊಂದು ಬರ್ಕ ಬಲ ಮಗ ಬಲ. ಎನ್ನ ಮದಿಮಲೆ ಎನ್ನ ಸಗುಮಲೆ ಪುಣ್ಯ ಭೂಮಿಗೆ ಬೊಲ್ಪು ಕನವಲೆ ಎನ್ನಿನ ಕನನನ ಸತ್ಯ ಉದುವಿನ ಯಾರೇ ನವಿನ ದೇವರೇ ಮೈಮೆನ. ಶರಣ ಜನರ ಪೊರೆವೆ ನೀನು ಶರಣು ಶಾಭವಿ ಶರಣ ಜನರ ಪೊರೆವೆ ನೀನು ಶರಣು ಶಾಂಭವಿ ಕರುಣೆ ತೋರಿ ನಮ್ಮ ಹರಸು ಮಾತೇಶ್ವರಿ ಕರುಣೆ ತೋರಿ ನಮ್ಮ ಹರಸು ಮಾತೇಶ್ವರಿ ಕಷ್ಟ ನಷ್ಟ ನೋವು ದುಃಖ ಕಳೆದು ನಮ್ಮನು ಕಷ್ಟ ನಷ್ಟ ನೋವು ದುಃಖ ಕಳೆದು ನಮ್ಮನು ದೀಪದಂತೆ ಬೆಳಗಬೇಕು ನಮ್ಮ ಬಾಳನು ಭಜಕರನ್ನು ಸಲಗಾಲಿಂದು ಬರಗಿ ಬಂದಿಯ ಭಜಕರನ್ನು ಸಲಗಾಲಿಂದು ಧರೆಗೆ. ಬಂದಿಯಾ ವರ ಕಟೀಲ ಪುರದೀರಿಲ್ದು ಭುವಿಯ ಪುರಿದಿಯ ವರ ಕಟೀಲ ಪುರದೀರಿಲ್ದು ಭುವಿಯ ಪುರಿದಿಯ ಭಜಕರನ್ನು ಸಲಗಾರಿಲ್ದು ಧರಿಗೆ ಬಂದಿಯ ಧರಿಗೆ ಬಂದಿಯ ಧರಿಗೆ ಬಂದಿಯ. ಚಲಿಸುವ ಜಲದಲ್ಲಿ ಮತ್ತನಿಗೆ, ಚಲಿಸುವ ಜಲದಲ್ಲಿ ಮತ್ತನಿಗೆ, ಗಿರಿಯ ಮನಲಿ ಕೂಮನಿಗೆ, ಧರೆಯನ್ನು ಧರಿಸಿದ ವರಗವತಾರಿ ನರಳಾನಗಾಯ್ದ ಶ್ರೀ ನರಸಿಂಹಗೆ, ಧರೆಯನ್ನು ಧರಿಸಿದ ವರವತಾರಗೆ ನರಳಾನಗಾಯ್ದ ಶ್ರೀ ನರಸಿಂಹಗೆ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಭದ್ರ ಶುಭ ಮಂಗಳ. ಯಕ್ಷ ತೆಲಿಕೆ.